ಸ್ಥಾಪಕ ಗುರುಕಾರ್ಲು ಕರೆದು ಬೋತಿನ ದಿವಂಗತ ಗೋವಿಂದ ಪುತ್ರನ್ ಒಡೆಯರ ಬೆಟ್ಟು ರಾಘವ ಕೆ ಸಾಲ್ಯಾನ್ ಮೇರ್ನ ಯಜಮಾಂದಿ ಸುಮತಿ ಆರ್ ಸಾಲ್ಯಾನ್ ರೀ ಐತೆ ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದುಲ್ಲೇರಿ ದೈದಿದಾರ್ ವೇದಿಕೆ ಬರ್ಬಂದು ಕೇನೊಂದಲ್ಲ ಸುಮತಿ ಆರ್ ಸಾಲ್ಯಾನ್ ಐವತ್ತ ಅಕ್ಟೋಬರ್ 2 ಗಾಂಧಿ ಜಯಂತಿ ದಾನಿ ಸ್ಥಾಪನೆ ಆತಿನಂಚಿನ ವ್ಯಾಯಾಮ ಶಾಲೆ ಈ ಮಣ್ಣದೊಟ್ಟಿಗೂ ಎನ್ನಪ್ಪನ ಸಂಬಂಧತ್ತಂಡಿ ಅಂಚನೆ ಎನ್ನಲ ಸಂಬಂಧತ್ತಂಡಿ ಆಂಜನೇಯನ ಆ ನೆಲಟ್ ಎಲ್ಲಿಯಪ್ಪನಿಗೆ ಯಾನ ಈ ವ್ಯಾಯಾಮ ಶಾಲೆಗೆ ಬರುತ್ತೆ ಆರ್ನ ಕೈಪತ್ತೊಂದು ಈ ರಂಗಭೂಮಿಗೆ ಎನ್ನ ಪರಿಚಯ ಆತಿನ ಒಂದೇ ನೆಲ ಹಿಡ್ದು ಯಾನ್ ಎಲ್ಲಿಯಪ್ಪನಗ ಒಂದೇ ರಂಗಮನ್ಯರು ಎನ್ನಪ್ಪನ ಕೈಪತ್ತೊಂದು ಮುಲ್ತ ರಂಗ ಚಟುವಟಿಕೆ ನಾನು ವೀಕ್ಷಣೆ ಮಲ್ತೊಂದು ಬೈದಿನ ಮಸ್ತ್ ಖುಷಿ ಅವನುಂಡು ರಂಗಭೂಮಿ ಆಂಜನೇಯನ ಪ್ರೇರಣೆ ಆ ಆಶೀರ್ವಾದ ಎನ್ನ ಕುಟುಂಬದ ಮಿತ್ತು ಖಂಡಿತವಾದಲ ಉಂಡು ಅದಕ್ಕೆ ಕಾರಣ ಎನ್ನಪ್ಪ ಎನ್ನ ಚಿಕ್ಕಪ್ಪ ಎನ್ನ ಕುಟುಂಬದ ಮಾತ ಸದಸ್ಯರಲ್ಲ ಇನ್ನಿತ ಈ ದಿನಟು ಎನ್ನ ಅಮ್ಮನಲೆತ್ತದು ಈ ನೆಲಟು ಸನ್ಮಾನ ಮಲ್ತಾರೆ ಎನ್ನಪ್ಪ ಗೌರವ ಕೊರಿಯರು ಅದಕ್ಕೆ ಜನಹಿತ ವ್ಯಾಯಾಮ ಶಾಲೆದ ಮಾತ ಸದಸ್ಯರಿಗ್ಲ ಈ ಮಣ್ಣದ ಆರ್ನ ಸಪೋರ್ಟ್ ಮಲ್ದಿನಕ್ಲಿಗ್ಲ ತರೆ ತಗ್ಗಾದು ಯಾನು ಪ್ರಣಾಮ ಮಲ್ತಂದುಲೆ ಜೈ ಆಂಜನೇಯ. ಸೊಲ್ಮೆಲು ಇತ್ತ ನಮ್ಮ ಮಾತಿರ್ಲ ಮೇ ಇಡಿಕ ಕೆಬಿ ಅದು ಕೆಬಿಗೊಂಡೆ ಮಲ್ತಿಕೆಯನ್ನು ಚಿತ್ತಿನ ಪೊರ್ತು ಸುರೇಶ್ ಎಣ್ಣೆ ಪಾತೆರದ ಕಲಟ್ಟು ಬರ್ಪಿನ ಪೊರ್ತು ಓಂ ಶ್ರೀ ಗುರುಭ್ಯೋ ನಮಃ. ನೆರೆದು ಬೊಕ್ಕ ನಡೆಪುರಪ್ಪನ ನಾಟಕ ಶಿವಪ್ರಸಾದ ಗುಳಿಗೆ ಬಬ್ಬರಿ ಬಹುಶಃ ಜಾಸ್ತಿ ಪಾತ್ರ ನಿಗಲು ಏನನ್ನು ಬಬ್ಬರಿ ಲೆಕ್ಕ ಏನನ್ನು ತೂಪರ್ಧಾನ್ಯ
ಹೆಂಗೊಂದು ಕಿಂಗೆ ಅನುಭವ ಆತನಲ್ಲ ಮುಲ್ಪನೆ ಒಂಜಿ ಪೊಲಿಪುದಲ್ಪ ನೆಕ್ಸ್ಟ್ ಏನು ಭಾಷಣ ಬರಪೋಡು ತಿತ್ತು ಬರೋಂತೆ ಒಂಜಿ ಅಮ್ಮ ಬೊಬೆ ಆಡೋಂತೇರು ಓಲ ಆ ಮಗಲ್ ಕೇವನೊಂದು ನಪ್ಪೇಡ ಏನು ಬರೋಲಿ ಅನ್ ಓಲ ಬೊಬ್ಬೆ ವಾಡಿನ ಕೇಳುಂಡ ತೋರಿ ನೆಕ್ಸ್ಟ್ ಬೊಬ್ಬೆ ಆಡತ್ನಿ ಯಾನೇ ಏನು ಆಡ ಕೇಂದ್ರ ಏನು ಅಂದದು ఆయన ఎంచిన ఆయన తిగలదట పాతారు మగ 1 గంట ఆయన పాతారు అంచ ಒಂದಿಂಕಲ್ಲ ಅನುಭವ ಬಂದುಲೆ ಬಾರಿ ಪೊರ್ಲುದೊಂದು ಕಾರ್ಯಕ್ರಮ ಜನಹಿತ ಅಧ್ಯಕ್ಷರು ಸತೀಶ್ ಅಣ್ಣೆ ಎಂಗೆ ಮೂಲತ್ತು ಬೊಂಬೈಡ್ಲ ಎನ್ನ ಬಾರಿ ಮಲ್ಲ ಎನ್ನ ಸ್ನೇಹಿತೆ ಮಲ್ಲ ಪಣವುದು ಸಹಾಯ ಮಲ್ತಿನಾರು ಸೀತಾರಾಮಣ್ಣೆ ನೆರನ ಬಗ್ಗೆ ದೇರಡ್ಡು ಪಾತ್ರ ಬಂದಾಗ ಮುಲ್ಪ ಯರ್ಮಾಲ್ದಾರ ಪ್ರತಿ ಸರ್ತಿ ಅಯ್ಯಪ್ಪನ ಒಂಜಿ ಗುಡಿಗೆ ಅನ್ನ ಸಂತರ್ಪಣೆ ಹೋದಾಗ ಇಡೀ ಅನ್ನ ಸಂತರ್ಪಣೆ ಕಾರ್ಯಕ್ರಮದ ವೆಚ್ಚಂದೂಪಿನಾರು ಸೀತಾರಾಮಣ್ಣೆ ಅವು ಒತ್ತಂದೆ ಒಂಜಿ ಗುಪ್ತ ದಾನಿಯಾದಲ ಇನ್ನು ಯಾರನ್ನ ಆರು ಮಲ್ಲ ಸಾಧನೆ ಮತ್ತೊಂದ್ಲೇರು ಅರೆಗೆ ದೇವರ ನನಾತು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ಕೋಡ್ ಬಂದು ಕೆಲವೊಂದುಲ್ಲೆ ವೇದಿಕೆಡು ಎಂಕಲ್ನ ಯುವ ನಾಯಕರು ಯಶ್ಪಾಲ್ ಸುವರ್ಣಿರುಲ್ಲೇರು ಅಂಚನೆ ಮುಲ್ತ ಪ್ರಥಮ ಪಜೆ ಪ್ರಾಣೇಶ್ ಉಲ್ಲೇರು ಅಂಚನೆ ಮಾತಾ ಈ ಸಮಾಜದ ಬಂಧುಲು ಎನ್ನ ಬುಕೋರಿ ಮೊಕ್ಕದ ಪುಷ್ಪರಾಜಣ್ಣೆ ಮರಣಿ ಕೋಡೆತ್ ಮರಣಿ ಬೊಂಬೈಡ್ ತಿಕ್ಕಿಯರು ಇನ್ನು ಯಾರೆಲ್ಲ ಊರ್ದ ಮಿತ್ತು ಅಭಿಮಾನ ಬೋದ್ಯರು ಯಾನ್ ಈತೆ ಪನ್ಪಿನಿ ನಮ್ಮ ಹತ್ತೂರ ದೋರೆ ಹೆತ್ತೂರ ಊಳಿಗ ಮೇಲುಗೆ ನಮ್ಮ ಎತ್ತೆ ಮಿತ್ತು ಪೊಂಡಲ ಪನ್ಪೆರತ್ತೆ ನಮ್ಮ ಪೂರ್ವಜರು ಮಲ್ತು ಪೋತಿನ ದೇವಸ್ಥಾನ ದೈವಸ್ಥಾನ ಮೂಲಸ್ಥಾನ ನಾಗಸ್ಥಾನ ಒಂದು ಪೂರ ದೇ ಮಲ್ದಿರ ಪಂಡಾಗ ಗಾಲಿಪಟ್ಟ ಏತೆ ಮಿತ್ತು ಪೊಂಡಲ ಆಯ್ತು ಸೂತ್ರ ನಮ್ಮ ಕೈ ಟುಪ್ಪೋಡಿಗೆ ಅಂಚಾದು ನಮ್ಮ ಪೂರ್ವಜರೊಂದು ಯೋಚನೆ ಮಲ್ತೇರು ಚಿಂತನೆ ಮಲ್ತೇರು ನಮ್ಮ ಊರು ಪರ ಊರು ಪೊಂಡ ಸಮೇತ ವರ್ಷಕ್ಕೆ ಹೊರ ಇರುವೆಲು ಮೂರು ಸರಿ ಬತ್ತದು ನಮ್ಮ ಕುಟುಂಬ ಒಟ್ಟವಡು ಸಂಬಂಧ ಗಟ್ಟಿಯವಡು ಪಂಪಿನ ಚಿಂತನೆ ಒಂದು ನಮ್ಮ ಹಿರಿಯರು ಈ ಚಿಂತನೆ ಮಲ್ತಿರು ಬಂದಲೆ ಅಂಚಾದು ನಮ್ಮ ಒಂಜಿ ಚಿಂತನೆ ಎತ್ತಂಡು ಬಂದಲೆ ಕಡಲ್ಡು ಪುಟ್ಟುಂಡು ಗಾಲಿ ಉಡಲ್ಡು ಪುಟ್ಟುಂಡು ಭಕ್ತಿಗೊಲಿದು ಶಕ್ತಿ ಪಪೆ ಬೀಜನ ಗಾಳಿ ಎತ್ತಂದೆ ಮಲ್ತಿ ಮಾಟ ಬೊಡಿ ಭೂತ ಎತ್ತಂಡ ಅವೇನು ಮಣ್ಣಿಗೆ ಸರಿ ಸಮಾನ ಮಲ್ಪೆ ಮಣ್ಣದ ಪುದೇನು ನಮ್ಮಿನ ದೈವ ಯಾನು ತುಂಬಂದು ಪೂತ ಪುದೇನು ನಮ್ಮಿನ ಸಂಸಾರ ತುಂಬವೆ ಆಯಾಸದ ಪೊರ್ತುಡು ಉಲ್ಲಾಸದ ನುಡಿ ಕೊರ್ಪೆ ಆಸೆಗೆ ಗಾಸಿ ಅವರ ಬಿಡೆ ರಾಶಿದ ಕುಟುಂಬಗೂ ಮೋಸ ಅವರ ಬಿಡೆ ಪಂಪಿನ ಆ ರಾಣಿ ಕಾಲದ ಅಭಯವಾಕ್ಯ ಕೊಚ್ಚಿನ ತುಳುನಾಡು ಜಲತೂತ್ ನಿಲಯತ್ತಿನ ಮಾತ ಸೊತ್ತಲಿನ ಸುಗಿತೊಂದು ಮಿತ್ತ ಮಿದಿಲೋಕೋಡು 33 ಕೋಟಿ ದೇವರ ಕುಲ್ಲೇರು ತೀರ್ಥ ಭೂಲೋಕೋಡು ಎಳಿವೆರು ಸಿರಿಕುಲ್ಲೇರು ಪಂಪಿನ ನಂಬರ್ಗಂದಿ ಒಂಬದಿನ ಗುರು ಹಿರಿಯರ ನೆನವರಿಕೆ ಮಲ್ತೊಂದು ನಾಗನಡೆ ಸರ್ಪಜಾಡೆ ಬಲಿಪಬಾಯಿ ಪಂಚವರ್ಣದ ಪುಂಚದ ಮಣ್ಣು ಜಿಡರತ್ ಕಾಪುನ ನಾಗಬ್ರಹ್ಮ್ಯರನ್ನು ಭಕ್ತಿಯ ಕೈ ಮುಗ್ಗಿಯೊಂದು ಈ ಪೊರ್ಲು ಪೊತ್ತು ರಡ್ಡು ಪಾತ್ರ ಬಂದಲೆ ದುಮ್ಮು ಪಣ್ಲೆಕ್ಕನೆ ಜಾಸ್ತಿ ಪಾತ್ರೆ ಪೂಪುಜಿ ಜಗತ್ತಡೆ ಅತ್ಯಂತ ವಿಶಿಷ್ಟವಾದ ಸಂಸ್ಕೃತಿ ಅವು ನಮ್ಮ ತುಳುನಾಡು ಸಂಸ್ಕೃತಿ ಬಂದಲೆ ಅಂಚಾದು ಒರಿ ತೆಲುಗುದ ಕವಿ ಒರಿ ಪೊರ್ಲು ಗಂಟೆ ಬಂದ್ಕೋಡಿ ಪನ್ಪೆ ನನ್ನ ದೇಶ ಭಗವದ್ಗೀತಾ ನನ್ನ ದೇಶ ಅಗ್ನಿ ಪುನೀತ ಸೀತಾ ನನ್ನ ದೇಶ ಸಂಸ್ಕಾರ ಗಂಗಾ ನನ್ನ ದೇಶ ಕರುಣಾಂತರಂಗ ಪನ್ಪೆ ಬಹುಶಃ ನಮ್ಮ ಈ ಊರು ಬಿಡ್ದು ಪರೂರು ಪೋನಾಗ ಪರ ದೇಶಕ್ಕೆ ಪೋನಾಗ ನನಗೆ ಈ ಅನುಭವ ಬಂದಲ್ಲ ಯಾನು ಒಂದು ಸಾಧಾರಣ 25 ದೇಶ ತಿರುಗಿದೆ ಅಲ್ಪ ಆಗಲೇ ಅಷ್ಟೈಶ್ವರ್ಯ ಉಂಟು ಒಯ್ಕಲ ಕಮ್ಮಿಚ್ಚಿ ಅಂಡ ಇಂಚಿನ ಆಧ್ಯಾತ್ಮ ಇಂಚಿನ ಬಂಧುತ್ವ ಇಂಚಿನ ವಿಶ್ವಾಸ ಇಂಚಿನ ಪೊರ್ಲು ಪೊಲಿಕೆದ ನಮ್ಮ ಬದುಕು ಖಂಡಿತ ಸಾಧ್ಯ ಬಂದಲೆ ಯಾನು ಒಂದು 2014 ಅಮೆರಿಕ ಬೋದುತ್ತೆ ಒಂದು ಕಾನ್ಫರೆನ್ಸ್ ಎನ್ನ ಅಕ್ಕ ಅಲ್ಪನೆ ಉಲ್ಲೋಳು ಎನ್ನ ಬಂಧುಲು ತುಂಬ ಜನ ಒಲ್ಲೇರು ಅಗುಲು ಪನ್ಪೇರು ನಿಗಲೆ ಅಲ್ಪ ಇತ್ತಿನ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಖಂಡಿತ ಎಂಗಳ ದುಡ್ಡು ಉಂಡು ಅಂಡ್ ಅವು ಇಜ್ಜಿ ನಿಗಳ ದುಡ್ಡು ಇಜ್ಜಿ ಅಂಡ್ ನಿಗಳ ಅವು ಪನ್ಪೇರು ಐಕ್ ಪನ್ಪೇರು ಸಿರಿತನದ ಮಬ್ಬಿನಲ್ಲಿ ಹಾಡಿನಲಿಯುವುದಕ್ಕಿಂತ ಗುಡಿಸಲಲ್ಲಿ ಉಪ್ಪಿರದ ಗಂಜಿಲೇಸು ಸಂತೃಪ್ತ ಪರಿಸರದಿ ಬಡತನವೇ ಆಭರಣ ಹಣವೇ ಇಹ ಪರವಲ ತಿಳಿದು ನೋಡಬಣ್ಣ ಲೆಕ್ಕ ನಮ್ಮ ಪೂರ್ವಜರು ನಮ್ಮ ಹಿರಿಕೆಯರು ಆ ಹಣವನ್ನು ತೃಣ ಮಾತ್ರವಾಗಿ ತೂಯಿನಡೆಸರದು ಭವಿಷ್ಯ ಇಂಚಿನ ಬದುಕು ಸಾಧ್ಯ ಅದು ಬಂದಲೆ ಆತ್ಮೀಯರೇ ನಮ್ಮ
ಮಲ್ಲ ಜಾತ್ರೆ ಮುಂಬ ಸೇರ್ದ ಪನ್ಪೇರು ಜಾತಿ ಜಾತಿ ಮರಿಲಿಕ್ಕೆ ಜಾತ್ರೆ ಪಂಡದು ಒಲ್ಪ ಒಂಜಿ ಸಂಘಟನೆ ಅಥವಾ ಒಂಜಿ ಊರು ಒಂಜಿ ಸಭೆ ಜಾತಿ ಮತ್ತು ಪಂತವನ್ನು ಮೀರಿದು ನಮ್ಮ ಉಂತ್ವನ ಆ ಸಭೆ ಅವು ಕೂಡಲ ಸಂಗಮ ಆಪುಣಿಗೆ ಆ ದರೆ ಧರ್ಮಸ್ಥಳ ಆಪುಣಿಗೆ ಅದಕ್ಕೆ ಆಗಲ್ಲ ಬದುಕು ಸ್ವರ್ಗ ಆಪುಣಿಗೆ ಅಂಚನೆ ಆಗಲ್ಲ ಜೀವನೇನು ಒಂಜಿ ಉತ್ಸವ ಆಪುಣಿಗೆ ಬಾರಿ ಬಂಗೋಡು ಹೆಂಗೆ ಗೊತ್ತು ನೆತ್ತ ಫಿರೋದ ಬೇನೆ ಸತೀಶ್ ಅಣ್ಣೆ ನಿತ್ಯ ಬಗ್ಗೆನೇ ಚಿಂತನೆ ಮಾಡ್ತಾರೆ ಅಂತಾರೆ ಬೊಂಬಾಯಿ ಡುಪ್ಪಾಡು ಯಾಪತ್ತಿಕೆಲ್ಲ ನಾ ಒಂದೇ ಚಿಂತನೆ ಇರ್ತಾನೆ ಒಂದು ಬೋರ್ಡು ಮನುಷ್ಯ ಯಾನು ದೇಪನ್ನಾಗ 10 ಸೇರು ನಲ್ಪಂಜಿ ಮುತ್ತುಂಡಿಗೆ ಸತೀಶಣ್ಣೆ ಒರಿಯಾರ ಬಲ್ಲಿ ಊರು ಸೇರೋಡು ನಮ್ಮ ಪೂರ ಸೇರ್ದು ಅರ್ನ ಕನ ಏನುಂಟ ಅವಿನ ಪೂರ ನಮ್ಮ ಮಲ್ಪ ದೇವರು ಆ ಶಕ್ತಿ ನರೆ ಕೊರಡು ನಮ್ಮ ಪೂರ ಈಗ ಸಹಕಾರ ಮಲ್ಪಡ್ಕೊಂಡು ಅನ್ನಿಗೆ ಪುರ್ತು ಕೆಲವೊಂದಲ್ಲೇ ಬಂದಲೆ ಪನ್ಪೇರು ನಮ್ಮ ಪನ್ಪೇರತ್ತೆ ಅಳಿಯುವುದು ಕಾಯ ಉಳಿಯುವುದು ಕೀರ್ತಿ ತಿಳಿದು ನೋಡಯ್ಯ ಬದುಕಿನ ರೀತಿ ಬಿಡು ವಿಚಾರ ಮಾಡೋ ವಿಚಾರ ಸ್ಥಿರವಲ್ಲ ಈ ಸಂಸಾರ ಮರಳೆ ಪಂಡು ಖಂಡಿತ ಮನುಷ್ಯ ಜನ್ಮ ಬತ್ತಿನ ಒಂದು ನರಮಾನಿ ಆಯನ ಕಾಲನ್ನು ಮುಗಿದು ಪೋಡಿಗೆ ಐದುಮು ದೇವರ ಒಂದು ಜಾತನ ಕರ್ತವ್ಯ ಕೊರ್ಪೇರು ಅವನೇ ಪನ್ಪೇರು ಅನಿತ್ಯಾನಿ ಶರೀರಾನಿ ವಿಭವೋ ನೈವ ಶಾಶ್ವತಃ ನಿತ್ಯಂ ಸನ್ನಿಹಿತೋ ಮೃತ್ಯು ಕರ್ತವ್ಯೋ ಧರ್ಮ ಸಂಗ್ರಹ ಕರ್ತವ್ಯೋ ಧರ್ಮ ಸಂಗ್ರಹ ಕರ್ತವ್ಯೋ ಧರ್ಮ ಸಂಗ್ರಹ ಪಂಡದು ನಮ್ಮ ಬದುಕಿನ ಮಾತಿರಲ್ಲ ಒಂದು ಕರ್ತವ್ಯ ಕೊಡ್ತೀರಿಗೆ ನಮ್ಮ ಬದುಕು ಬಂದಾಗ ದೇವರ ಪ್ರಸಾದ ರೂಪಡು ಈ ಬದುಕು ನಮ್ಮ ಭೋಜನಗಳು ಅಂಚಾದ ಸಲ ನಮ್ಮ ಬದುಕೆ ಒಂದು ಪ್ರಸಾದಿತ ಅವರಿಗೆ ದೇಪನ್ನಾಗ ಭಾರತ ಪಂದ್ ಮರಟು ಪನ್ಬಿಟ್ಟ ಭಾರತ ಪಂದ್ ಯಾಪವೇನೋ ದೇವರನಿದ್ರು ನಮ್ಮ ಅಭಿಷೇಕ ದೀಪನ ಐಡ್ಬೇಕ ಪ್ರಸಾದ ಆಪನಿಗೆ ನಮ್ಮ ಬದುಕಲ ಅಂಚೆನೆ ನಮ್ಮ ಕಾಲ ಕರಿದು ಹೋನಾಗ ದೇವರಿಗೆ ನಮ್ಮ ಮುಟ್ಟ ಪೋಪಡಿಗೆ ಆದಾಗ ನಮ್ಗೆ ಸಮಾಧಾನ ಒಪ್ಪೊಡಿಗೆ ಖಂಡಿತ ಯಾನು ಎಡ್ಡೆ ಬದುಕನ್ನು ಬದುಕಲೆ ಯಾನು ಎನ್ನ ಬದುಕು ನ್ಯಾಯ ಕೊಡ್ತೆ ಎನ್ನ ಸಮಾಜಕ್ಕೆ ನ್ಯಾಯ ಕೊಡ್ತೆ ಎನ್ನ ಕುಟುಂಬಕ್ಕೆ ನ್ಯಾಯ ಕೊಡ್ತೆ ಎನ್ನ ಜೋಕಲಿಗೆ ನ್ಯಾಯ ಕೊಡ್ತೆ ಬಂದದ್ದು ಆ ಸಮಾಧಾನ ನೋಡ್ರಿ ನಮ್ಮ ಜೀವ ಬೋರ್ಡ್ಗೆ ಅದಕ್ಕೆ ಪನ್ಪೇರು ಮರಣನೇ ಮಹಾನವಮಿ ಆಪನ್ ಪನ್ಪೇರು ಬಂದಲೆ ಐಕಸ್ರ ಅದು ಬದುಕಿದ ಪಯಣ ಅವು ಮಸಣ ಮುಂಟ ಮಾತ್ರ ಹತ್ತು ಐದು ಅಂಚೆ ಒಂದು ಪಾರಮಾರ್ಥಿಕ ಪಯಣ ಒಪ್ಪಣಿಗೆ ಅವೇನೇ ಪನ್ಪೇರು ಹುಟ್ಟುತ್ತೇನು ತರಲಿಲ್ಲ ಸಾಯುತ್ತೇನು ಒಯ್ಯಲಿಲ್ಲ ಸುಟ್ಟು ಸುಣ್ಣದರಳು ಆಯ್ತು ಈ ದೇಹ ಹೊಟ್ಟೆ ಬಲು ಕೆಟ್ಟದೆಂದು ಎಷ್ಟು ಕಷ್ಟ ಮಾಡಿದರೂ ಬಿಟ್ಟು ಹೋಗುವಾಗ ಬೊಟ್ಟು ಬಟ್ಟೆ ಕಾಣದು ಪಂಡದು ಆಕಸ್ಮಿಕ ಪುಟ್ಟು ಬಕ ಅನಿವಾರ್ಯ ಸಾವಿಗೆ ಐತ ನಡುಟು ಮನುಷ್ಯ ಬದುಕಿನ ಬಗೆ ಹೆಂಚಿನ ಆಧ್ಯಾತ್ಮಿಕವಾದ ಆಯ್ನ ಚಿಂತನೆ ಹೆಂಚಿನ ಸಾಂಸಾರಿಕವಾದ ಆಯ್ನ ನಡೆನುಡಿ ಹೆಂಚಿನ ಸಾಮಾಜಿಕವಾದ ಆಯ್ನ ಕೊಡುಗೆ ದಾನಿ ಪನ್ಪಿನೇನು ನಮ್ಮ ಪ್ರಶ್ನೆ ಮಂತ್ರೋಡಿಗೆ ಬಂದಲೆ ಇನಿ ಅಂಚಾದು ಮಾತ ಮುಲ್ತ ಜವಣೇರ್ ಹೆಂಗೆ ಭಾರಿ ಪೆರ್ಮೆದ ಜವಣೇರ್ ಮುಲ್ತ ಊರದಾಗಲು ಭಾರಿ ಖುಷಿ ಆಪಣೆ ಹೆಂಗೆ ಭಾರಿ ಭಂಗ ಬರ್ತದ್ದು ಇಡೀ ಊರದ ಒಗ್ಗಟ್ಟನ್ನು ಕಾಪಾಡೊಂದು ಎಡ್ಡೆ ಕೆಲಸಕ್ಕೂ ನೀವು ಕೈದಿತ್ತಾರೆ ಅಂಚಾದ ದೇವರಿಗೆ ನಿಗಲೆ ಮಾತೆರೆಗಳ ನನಾತು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ಕೊರಡು ಪಂಡದು ಏನೊಂದು ಎಕಡೆ ಪಣ್ಲೆಕ್ಕನೆ ಜಾಸ್ತಿ ಪಾತಾರೆ ಪೋಪುಜಿ ಉದ್ದೇ ಪಣ್ಣಾಗ ರಡ್ಡು ನಮ್ದು ವಿಜಿಲ್ಬುರುಣಿಗೆ ಒಂಜಿ ಪಾತೆನ ಬಾರಿ ಪೊರ್ಲಾನು ವಿಜಿಲ್ಬುರುಣ್ ಒಂಜಿ ಉಂತಾಲ ಅಂದ ಹೆಂಗೆಲ್ಲ ಅರ್ಥನೇ ಆಪುಜಿ ಅಂಚ ವಿಜಿಲ್ ಬುಡೋರು ತುಂಬೆ ಎನ್ನ ಪಾತೆರಂದು ನಮಸ್ಕಾರ ಸೋಲ್ಮೇಲು ಸುರೇಶ್ ಅಣ್ಣಗೆ ನಾನು ದುಂಬಗ ಭಿನ್ನಾದಿ ಗಿಡಪನ ಚಿತ್ತಿನ ಯಶ್ಪಾಲ್ ಸುವರ್ಣರು ಭಿನ್ನಾದಿ ಗಿಡ ನೋಡಿಕೊಂಡು ಬಂದು ಕೇನೊಂದಲ್ಲ ಐಟ್ ದುಂಬು ಎಂಕಲ್ನ ಈ ಲೇಸದ ಒಂಜಿ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ಪನ ಬೈದಿನಂಚಿನ ಶ್ರೀತ ನವೀನ್ ಶೆಟ್ಟಿ ಎಡ್ವೆಮಾರ್ ಮೇರೆಗೆ ಎಂಕಲ್ನ ಜೀರ್ಣೋದ್ಧಾರ ಸಮಿತ ಅಧ್ಯಕ್ಷರೇ ಶಾಲು ಪಾಡ್ದು ಅರೆಯನ್ನು ಮೋಕೆಡು ಎತ್ತುಕೊಂಡು ಬಂದು ಈ ಒಂಜಿ ಸಂದರ್ಭದ ಅರೆನೆ ಕೇನೊಂದಲ್ಲ ಶ್ರೀತ ನವೀನನ್ನೇ ಎದುರು ಪೋದು ಈ ಒಂಜಿ ಮಾನದಿಗೆ ಎತ್ತು ಬಂದು ಕೇನೊಂದಲ್ಲೇ ಒಡೆಗೊಡೆಯ ಉಡುಪಿ ಶ್ರೀಕೃಷ್ಣ ಮುಖ್ಯಪುರಾಣ ಅವೇ ರೀತಿ ಗ್ರಾಮಾಡು ನೆಲೆ ಊರಿನ ಮಾತಾ ದೈವ ದೇವತೆಗಳಿಗೆ ಮನಸಾರೆ ನಮನನ್ನು ಸಲ್ಲಿಸೊಂದು ಜನಹಿತ ವ್ಯಾಯಾಮ ಶಾಲೆ ಯಜಮಾಡಿ ಕೋಡಿ ನೆತ್ತ ಶ್ರೀ ವೀರ ಮಾರುತಿ ದೇವರನ ಪುನರ್ ಪ್ರತಿಷ್ಠೆದ ಈ ಪರ್ವ ಕಾಲಡ್ ಆಯೋಜನೆ ಮಲ್ದಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಈ ಶುಭ ಸಂದರ್ಭಡ್ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿನ ಆತ್ಮೀಯ ಮಿತ್ರರು ಈ ಒಂಜಿ ಜೀರ್ಣೋದ್ಧಾರದ ರೂವಾರಿ ಶ್ರೀಯುತ ಸತೀಶ್ ಕೋಟೆಂಡ್ರೆ ವೇದಿಕೆಡ್ ಉಪಸ್ಥಿತ ತೆರಳಿನಂಚಿಂದ ಈ ಭಾಗದ ಸನ್ಮಾನ್ಯ ಶಾಸಕರನ್ನ ಲಾಲಾಜಿ ಆರ್ ಮೆಂಡಂಡ್ರೆ ಕುರ್ಮೆ ಸುರೇಶ್ ಶೆಟ್ರೆ
ಅಂಚನೆ ವೇದಿಕೆಡು ಉಪಸ್ಥಿತಿನ ದಿವ್ಯ ಶಿಪ್ಪಿಂಗ್ ಮುಂಬೈದ ಮುಖ್ಯಸ್ಥರು ಮಿತ್ರನ ಶ್ರೀಯುತ ವೇದ ಪ್ರಕಾಶ್ ಶ್ರೀ ಅಂಡ್ರೆ, ಶ್ರೀಯುತ ಪುಷ್ಪರಾಜ್ ಶೆಟ್ರೆ, ಲೋಕೇಶ್ ಅಮೀನ್ರೆ, ಈ ಗ್ರಾಮದ ಪ್ರಥಮ ಪ್ರಜೆಯನ್ನ ಪ್ರಾಣೇಶ್ ಯಜಮಾಡ್ರೆ, ಉದಯ್ ಅಮೀನ್ರೆ, ಸುಧಾಕರ್ ಡಿ ಕೋಟೆ ಅಂಡ್ರೆ, ಅವೇ ರೀತಿಡು ಸದಾಶಿವ ಶೆಟ್ರೆ, ಯಮನಂದ್ ಪುತ್ರಂಡ್ರೆ, ಉಪಸ್ಥಿತಿ ಪುನಃ ಮಾತಾ ಗೌರವಿತರೆ, ನೆರೆದಿ ಪುನಃ ಮಾತಾ ಈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಸದಸ್ಯರ ಪದಾಧಿಕಾರಿನಕ್ಲೆ ಬಂಧು ಮಿತ್ರರನಕ್ಲೆ ಬಹುಶಃ 62 ವರ್ಷ ಪಿರಾಕಡ್ ಈ ಭಾಗದ ಯುವಕರಿಗೆ ಒಂಜಿ ವೇದಿಕೆಯನ್ನು ನಿರ್ಮಾಣ ಮಲ್ಪಡ ವೇದಿಕೆದ ಮೂಲಕ ಪೂರ ಯುವಕರೆಲ್ಲ ಆರೋಗ್ಯವಂತ ವಾತಾವರಣ ನಿರ್ಮಾಣ ಮಲ್ಪನ ಮೂಲಕ ಈ ಸಮಾಜಕ್ಕೆ ಒಂದು ಮಲ್ಲ ಕೊಡುಗೆ ಕೊಡೋರ ದೃಷ್ಟಿಡು ಸ್ಥಾಪನೆಯನ್ನು ಈ ಜನಹಿತ ವ್ಯಾಯಾಮ ಶಾಲೆ ಬಹುಶಃ 62ನೇ ವರ್ಷದ ಇತಿಹಾಸ ಈ ಭಾಗಡುಂಡು. ಖಂಡಿತವಾದ್ಲ ಈ ಸಂದರ್ಭಡ್ ಈ ಇತಿಹಾಸದ ಪ್ರಕಾರ ಪ್ರಸ್ತಾವನೆ ಬರಲೇಕನೆ ಮಸ್ತ್ ಜನಕ್ಲೇನು ಗುರುತಿಸೋದು ಗೌರವಿಸಿರು ದೇಪನ್ನಾಗ ದಾಲ ಕಷ್ಟದ ಕಾಲಡ್ಲ ಮೀನುಗಾರಿಕೆಯನ್ನು ನಂಬೊಂದಿತ್ತಿನ ನಮ್ಮ ಈ ಭಾಗದ ಜನರ ಆ ಸಂದರ್ಭಡ್ಲ ಕಷ್ಟದ ಕಾಲಡ್ಲ ಈ ಒಂಜಿ ಭವಿಷ್ಯದ ಬಗ್ಗೆ ಚಿಂತನೆ ಮಲ್ಪನ ಮೂಲಕ ಇವ ಸಮಾಜಕ್ಕೆ ಏನಾಲ ಒಂಜಿ ಕೊರ್ಪಿನ ಒಂಜಿ ಪ್ರಕಾರ ಆ ನಮ್ಮ ಹಿರಿಯರು ಪ್ರಯತ್ನ ಮಲ್ಪಿನ ಮೂಲಕ ಇನಿ 62 ವರ್ಷದ ಇತಿಹಾಸ ಈ ಭಜನಾ ಮಂದಿರಗತ್ತೆ. ಖಂಡಿತವಾದ್ಲ ಈ ಸಂದರ್ಭಡ್ 62 ವರ್ಷದ ಪಿರಾಕಡ್ ಇಂಚೆಂದೊಂದು ಆಲೋಚನೆ ಕೈಪಾಡ್ದಿನ ಅಂಜಿನ ಸ್ಥಾಪಕ ಅಧ್ಯಕ್ಷರ ಅವೇ ರೀತಿಡ್ 62 ವರ್ಷಡಿಂಚಿ ಈ ಒಂಜಿ ವ್ಯಾಯಾಮ ಶಾಲೆದ ನಿರ್ವಹಣೆ ಮಲ್ಪದ ಮಾತಾ ಅಧ್ಯಕ್ಷರ ಪದಾಧಿಕಾರಿಗಳಿಗೆ ವಿಶೇಷವಾದ ಅಭಿನಂದನೆ ಈ ಸಂದರ್ಭ ಸಲ್ಲಿಸರಿಗೆ ಬಯಸೊಂದಿಲ್ಲ. ಬಹುಶಃ ನಮ್ಮ ಮಾತಾ ಗೊತ್ತುಂಟು ಬಂದಾಗ 2 ವರ್ಷ ಈ ದೇಶಕ್ಕೆ ಮಲ್ಲ ಕಂಟಕ ಬತ್ತಿತ್ತುಂಡು. ಈ ಕೋವಿಡ್ ಸಂದರ್ಭಡ್ ಮಸ್ತ್ ಆಚಾರ ವಿಚಾರ ಮಸ್ತ್ ನಮ್ಮ ದೈವಾರಾಧನೆದ ಕಾರ್ಯಕ್ರಮ ಪೂರ ನಮ್ಮ ಪಿರಾ ಇತ್ತು ದೇವನಾಗ ಸರ್ಕಾರದ ಕೆಲವೊಂದು ಕಟ್ಟಲೆ ದಸರಾದ ನಂಗೆ ಓವೇ ಕಾರ್ಯಕ್ರಮ ಮಲ್ಪೆರೆ ಆತಿಸಿ ಆಂಡ ದೇವರನ ಅನುಗ್ರಹ ಕೂಡ ಅವರ ಬರ್ರೇಬೋದು. 2 ವರ್ಷದ ಪಿರಾಕ್ ನಮ್ಮ ಓ ರೀತಿಡ್ ದಿನನಿತ್ಯದ ಚಟುವಟಿಕೆ ದಿನನಿತ್ಯದ ಧಾರ್ಮಿಕ ಆಚಾರ ವಿಚಾರ ನಮ್ಮ ಪೂರ ಸೇರೋದಿತ್ತನ ಬಹುಶಃ ಕುಡೋರ ದೇವರ ಎಂಕಲೆಗೆ ಅನುಗ್ರಹ ಮಲ್ತಾರೆ ದೇಪನಾಗ ದುಂಬುದ ಪರಿಸ್ಥಿತಿ ಅವೇನೇನ ಪೂರ ನಮ್ಮ ಮನತ್ತು ಬಿಡ್ದು ಕೂಡ ಹೊಸತ್ತೊಂಜಿ ಅವಕಾಶ ನಂಗೆ ದೇವರು ಕೊಡ್ತೀರಿ. ಖಂಡಿತವಾದ್ಲ ಮಸ್ತ್ ಜಾತ್ರೆ ಕಾರ್ಯಕ್ರಮ ಕೋಲ ನೇಮ ಪುರ ನಮ್ಮ ಕಿತ ಶಿವರಿಗೆ ಪೋರೆ ಸಿಕ್ಕೋದು ನೈತ ಅರ್ಥ ಏನ ಬಂದಾಗ ದೇವೇರ್ಲ ನಮ್ಮನ್ನು ಪರೀಕ್ಷೆ ಮಲ್ತಾರೆ ದೇಪನಾಗ ಒವೇ ಕಷ್ಟದ ಕಾಲಡ್ಲ ನಮ್ಮ ಒಂದು ಪ್ರಾಮಾಣಿಕ ಸೇವೆ ಏನುಂಡು ನಮ್ಮ ಪ್ರಾಮಾಣಿಕ ಪ್ರಯತ್ನ ಏನೇನು ದೇವೇರು ತೂತೀರಿ. ಖಂಡಿತವಾದ ದೇವೇರನ ಒಂದು ಅನುಗ್ರಹದ ಪ್ರಕಾರ ಕರಾವಳಿ ಭಾಗದ ಜನರ ಈ ಒಂದು ಧಾರ್ಮಿಕದ ಭಾವನೆ ಧಾರ್ಮಿಕ ಚಿಂತನೆ ಹೆಸರದು ನನಾತ್ ಕೂಡ ಒಂಜೆ ಕುಟುಂಬದ ಸದಸ್ಯರ್ಲಕ ಒಗ್ಗಟ್ಟಾದ ಮೂಲಕ 2 ವರ್ಷದ ಪಿರಾಕ್ ಏನಿಗಳೊಂಜಿ ಕಾರ್ಯಕ್ರಮಕ್ಕೆ ಕೈಪಾಡ್ದಿತ್ತಾರೆ. ಬಹುಶಃ ಇನಿ ದೇವರ ದಿನ ನಿಗದಿ ಮಲ್ತದ್ದು ಇನಿ ಆ ಪುನರ್ ಪ್ರತಿಷ್ಠೆಗೆ ಅವಕಾಶ ಕಲ್ಪಿಸಿಕೊಡ್ತಾರೆ. ಖಂಡಿತವಾದ್ಲ ಈ ಸಂದರ್ಭಡ್ ಸತೀಶ್ ಅರ್ನ ತಂಡಗೆ ಅನ್ನ ವಿಶೇಷವಾಗಿ ಅಭಿನಂದಿಸಲು ದೇಪಂಡಾಗ ಸತೀಶರು ಒಂಜಿ ಬಾರ ಒಂಜಿ ಕೆಲಸದ ಕಾರ್ಯ ಒಂಜಿ ಕೈ ಪಾಡಿಯಾಡಿ ಬಂದಾಗ ಐತ ಪಿರಾಕಡೆ ರಾತ್ರಿ ಪಗೆಲ್ ಅವೈತ ಬಗ್ಗೆ ಚಿಂತನೆ ಮಲ್ಪನ ಮೂಲಕ ಅವೇನು ಯಶಸ್ಸಿನ ಸಾಧಿಸಿದ ಶುದ್ಧ ಬಂದು ಒಂಜಿ ಕಾರ್ಯಕ್ರಮ ಮಲ್ಪನ ವ್ಯಕ್ತಿ. ಖಂಡಿತವಾದ ಸತೀಶ್ನ ಒಂಜಿ ನೇತೃತ್ವಡು ಇಡೀ ಒಂಜಿ ಕೆಲಸ ಆತನು ಐತ ಪಿರಾಕಡ್ ಪೂರಾ ಮಸ್ತ್ ಜನಲ್ಲ ಆಕೆ ಎಡ್ಡೆ ರೀತಿಯ ಸಹಕಾರವನ್ನು ಕೊಡ್ತಾರೆ. ಖಂಡಿತವಾದ್ಲ ಐತ ಯಶಸ್ಸಿಗೆ ಸಹಕಾರ ಮಲ್ದಿನ ಮಾತೆಲ್ಲ ದಾನಿಗಳನ್ನ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸೊಂದು ಬಹುಶಃ ಯಜಮಾಡಿ ಬನ್ಪಿನ ಊರು ನಮ್ಮ ಮಲ್ಪೆ ಬಾಕ ಕುಡ್ಲ ಹೊರತುಪಡಿಸಿದ ಇನಿ ಮೀನುಗಾರಿಕೆಗೆ ಮಸ್ತ್ ಅವಕಾಶ ಇತ್ತಿನ ಒಂಜಿ ಕ್ಷೇತ್ರ ಬಂದಾಗ ಯಜಮಾಡಿ ಬಹುಶಃ ಕೆಲವೊಂದು ಸಮಸ್ಯೆ ದಸರಾದ ಇನ್ನು ಯಜಮಾಡಿದ ಆರ್ಬಾರ್ದ ಒಂಜಿ ವ್ಯವಸ್ಥೆ ಕುಂಠಿತ ಆದಿತ್ತನು. ಬಹುಶಃ ಇನ್ನೀಕ್ ನಮ್ಮ ಶಾಸಕರನ್ನ ಪ್ರಾಮಾಣಿಕ ಪ್ರಯತ್ನ ಪೆರಿಯೋ ನಮ್ಮ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಪೆರಿಯೋ ನಮ್ಮ ಕೇಂದ್ರದ ಸಚಿವರು ಅಂಚನೆ ಈ ಭಾಗದ ಸಂಸದರನ್ನ ಕುಮಾರಿ ಶೋಭಾ ಕರಂದ್ಲಾಜೆ ಪೆರಿಯೋ ನಳಿನ್ ಕುಮಾರ್ ಕಟೀಲ್ ಪೆರಿಯೋ ಮಗ ಪೂರ ಪ್ರಯತ್ನ ಬಹುಶಃ ನಮ್ಮ ದುಮ್ಮದ ಜನಕ್ಲೆ ಒಂಜಿ ಕನಸಿತ್ತನು ದೇಪಣ್ಣ ಈ ಭಾಗದ ಮೀನುಗಾರಿಕೆ ಒರಿಯಾಡು ಬಂದಾಗ ಈ ಮೀನುಗಾರಿಕೆ ಬಂದರ ಅನ್ನ ಮಾತ್ರ ಯುವಕರಿಗೆ ಈ ಭಾಗದ ಜನಕ್ಕೆ ಕೆಲಸ ಬಹುಶಃ ಆ ದಿನ ಈ ಒಂದು ಪುನರ್ ಪ್ರಶ್ನೆ ಸಂದರ್ಭದ ದಿನ ಕೂಡು ಬೈದ ದೇಪಣ್ಣಗ ಆಯ್ತಾ ಶಿಲಾನ್ಯಾಸ ಆದಿತ್ತನಲ್ಲ ಕೆಲವೊಂದು ಅಡೆತಡೆಟ್ಟು ಆ ಕೆಲಸ ಕಾರ್ಯ ಮಲ್ಪೆರೆ ಆಯ್ತು ಆಂಡ ಇನಿ ಈ ಒಂದು ವೀರಮಾರುತಿನ ಈ ಪುನರ್ ಪ್ರಶ್ನೆ ಸಂದರ್ಭಡ್ ಅವು ಪೂರ ಅಡೆತಡೆಯಲ್ಲಿ ಹೋದು ಖಂಡಿತವಲ್ಲ ನಮ್ಮ ಕನಸು ಏನುಂಡು ಬಹುಶಃ ದುಂಬುದ ದಿನಟ್ಟು ಆ ಕನಸು ನನಸಾಬ್ನ ಮೂಲಕ ದುಂಬುದ ಹಿರಿಯರ್ನಾಗ ನಮ್ಮ ಮೀನುಗಾರಿಕೆಯನ್ನು ಈ ಭಾಗದ ಇಂಚ ಮಲ್ತೋತ್ತೀರ ಪರ್ಸಿನ್ ಇಪ್ಪೆರಿಯೋ ಫಿಶಿಂಗ್ ಬೋಟ್ ಇಪ್ಪೆರಿಯೋ ಮಸ್ತ್ ಬೋಟ್ ಈ ಭಾಗದ ವ್ಯವಹಾರ ಮಲ್ತೊತ್ತೇನು ಬಹುಶಃ ಈ ಮೀನುಗಾರಿಕೆ ಬಂದರ್ ಅಭಿವೃದ್ಧಿ ಆದ ಆಂಡ್ ಬಂದಾಂಡ ಖಂಡಿತವಾದ್ಲ ಈ ಭಾಗದ ಮಸ್ತ್ ಜನಕ್ಕೆ ಉದ್ಯೋಗ ಅವಕಾಶ ಮಲ್ಪೆರೆಗೆ ಆ ಮೂಲಕ ಸಿಕ್ಕರೆ ಚಾನ್ಸ್ ಉಂಡು. ಆ ಸಂದರ್ಭಡ್ ನಮ್ಮ ಭೂತ ಒಗ್ಗಟ್ಟಿದ ಪ್ರಯತ್ನ ಮಲ್ತಾರೆ ಖಂಡಿತವಾದ್ಲ ಅತಿ ಶೀಘ್ರ ನಮ್ಮ ಕನಸದ ಈ ಯಜಮಾಡಿ ಬಂದರೆ ಅವು ಲೋಕಾರ್ಪಣೆ ಚಾನ್ಸ್ ಅವಕಾಶ ಉಂಡು ಬಂದು ಪಾತ್ರೆ ಪನ್ನೊಂದು ಈಗ ಇತ್ಯಾದಿ ವೀರಮಾರುತಿನ ಪ್ರತಿಷ್ಠಿತ ಸಂದರ್ಭಡ್ ಮಸ್ತ್ ಕಾರ್ಯಕ್ರಮ ನೀವು ಮಲ್ತೊಂಬೈದ್ದಾರೆ. ಖಂಡಿತವಾದ್ಲ ಈ ಭಾಗದ ಜನಕ್ಲು ದೈವ ಭಕ್ತಿರು ದೇಪಣ್ಣಾಗ ಇನಿ ಕರಾವಳಿ ಭಾಗದ ಉದ್ದ ಅಗಲಗಲ ಪೋಂಡ ನಂಗೆ ತುವೇರಿ ಸಿಕ್ಕುನು ಭಜನೆ ಮಂದಿರ ವ್ಯಾಯಾಮ ಶಾಲೆ ಅಂಚನೆ ನಮ್ಮ ಧಾರ್ಮಿಕ ಆಚಾರ ವಿಚಾರ ನಮ್ಮ ಧಾರ್ಮಿಕದ ಒಂದು ದೈವಾರಾಧನೆ ಭೂತಾರಾಧನೆ ಬಹುಶಃ ನಮ್ಮ ಹಿರಿಯರನ್ನ
ಒಂದು ಚಿಂತನೆ ಇತ್ತಿಲ್ಲಕನೇ ನಾನು ಸ್ಥಾಪಕ ಅಧ್ಯಕ್ಷರನ್ನಾಗಲೇ ವಿಚಾರ ಪಂಡೆ ದೇಪನಾಗ ಪಾಲ ಕಷ್ಟಡಿತ್ನಲ್ಲ ಇನ್ನು ಮೂಜಿ ವಿಚಾರಾಡು ನಮ್ಮ ಕರಾವಳಿ ಭಾಗಡು ನಮ್ಮ ಕಮ್ಮಿ ಇಜ್ಜೆ ದೇಪನಾಗ ಒಂಜಿ ಆರೋಗ್ಯವಂತ ವಾತಾವರಣ ಇಪ್ಪಡು ಬಂದಣ್ಣಾಗ ವ್ಯಾಯಾಮ ಶಾಲೆಯನ್ನು ಗೋಧನ ಪ್ರಾರಂಭ ಮಾಡ್ತೇವೆ ಅವೇ ರೀತಿ ಧಾರ್ಮಿಕ ವಿಚಾರಾಡು ನಮ್ಮ ಯುವ ಪೀಳಿಗೆಲ್ಲ ತೊಡಗಿಸ್ಕೊಳ್ಳೋಡು ಭಜನೆ ಸಂಕೀರ್ಣ ಮೂಲಕ ಆಗಲ್ಲ ಧಾರ್ಮಿಕ ವಿಚಾರನಾಗಲಿಗೆ ಕರ್ಪೋಡು ಬನ್ನೋ ದೃಷ್ಟಿಡು ಭಜನಾ ಮಂದಿರ ಅವೇ ರೀತಿ ಈ ಭಾಗದ ಯುವಕರಿಗೆಲ್ಲ ಶಾಲೆದಲ್ಲ ಒಂದು ಶಿಕ್ಷಣ ಕೊರಪಿನ ದೃಷ್ಟಿಡು ಫಿಶರೀಸ್ ಶಾಲೆಯನ್ನು ನಮ್ಮ ಹಿರಿಯರು ಸ್ವಾತಂತ್ರ್ಯ ಪೂರ್ವಾಡು ಪ್ರಾರಂಭ ಮಾಡಿದ್ರು ರೈತ ಅರ್ಥ ಏನ ಬಂದಾಗ ನಮ್ಮ ಕರಾವಳಿ ಭಾಗದ ಜನರು ಕೇವಲ ಮೀನುಗಾರಿಕೆ ಮಾತ್ರ ಆಗಲೇ ವಿದ್ಯೆಯರು ಶಿಕ್ಷಣದ ಕೊರತೆ ಇತ್ತನಲ್ಲ ಆಗನ ಭವಿಷ್ಯದ ಜೋಕುಲಿನ ಬಗ್ಗೆ ಆಗಲಿ ಭಾಳ ಚಿಂತನೆ ಮಾಡುವ ಮೂಲಕ ಈ ಮೂಜಿ ವಿಚಾರ ಆಗಲಿ ಒಂದು ಕನಸ್ತಿದ್ದು ಕೆಲಸ ಮಲ್ಪಿರಬಹುದು ಇನ್ನು ಕರಾವಳಿ ಭಾಗ ಈ ಮಟ್ಟಕ್ಕೆ ಅಭಿವೃದ್ಧಿ ಸಾಧ್ಯ ಆತನು ಖಂಡಿತವಾದ ಈ ಒಂದು ಯಶಸ್ಸಿಗೆ ದುಡಿದಿನ ಮಾತೆರೆಗಳನ್ನು ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸೊಂದು ಬಹುಶಃ ಸತೀಶನ್ನೇ ಭಾಳ ಮಸ್ತ್ ಪ್ರಯತ್ನ ಮಲ್ದೇರು ಖಂಡಿತವಾದ ಮಸ್ತ್ ಸರ್ತಿ ಫೋನ್ ಮಲ್ತಿದ್ದಾರೆ ಖಂಡಿತವಾದ ಈ ಭಾಗಡೆ ಹೆಂಗನ ಫೆಡರೇಷನ್ದ ಶಾಖೆಲುಂಡು ಬ್ಯಾಂಕಿಂಗ್ದ ಶಾಖೆಲುಂಡು ಖಂಡಿತವಾದ ಮಸ್ತ್ ಜನ ಸಹಕಾರ ಈ ಫೆಡರೇಷನ್ ಅವೇ ರೀತಿ ಬ್ಯಾಂಕ್ ಈ ಮಟ್ಟಕ್ಕೆ ಬೇರೆ ಸಾಧ್ಯ ಆತನು ಖಂಡಿತವಾದ ಸತೀಶನ್ನ ಎನ್ನ ವೈಯಕ್ತಿಕ ನೆಲೆಟ್ ಎನ್ನ ಅಮ್ಮನ ಪುದಾಡು 1 ಲಕ್ಷ ರೂಪಾಯಿ ದೇಣಿಗೆ ನಾನು ಕೊರಪೆ ಬರ್ಬೇನ ಪಾತ್ರೆಯನ್ನು ಪರೊಂದು ಅವಕಾಶಗಾದ ಒಂದಿಸೋದು ಎನ್ನ ಪಾತ್ರೆಯನ್ನು ಮುಗಿತು ಸೊಲ್ಮೆಲು ದುಮ್ಮಗ ಭಿನ್ನಾದಿಗದ ಪೀಠೋಡು ಮೂರ್ತಾತಿನ ಚಿತ್ತಿನ ವೇದ ಪ್ರಕಾಶ್ ಶ್ರೀ ಅಂದ್ರೆ ಭಿನ್ನಾದಿಗದ ನೋಡಿಕೊಳ್ಪಂತ ಕೇನೋದಲ್ಲ ಬಹುಶಃ ಆರ ಪಾತ್ರೆ ಬೈಕೊಂದೇರು ಮೌನಡೆ ಎಡ್ಡೆ ಬಂದು ಬೈಕೊಂದಲ್ಲೇರು ಮಹಾರಾಷ್ಟ್ರದ ಸಾಂಸ್ಕೃತಿಕ ನಗರ ಪುಣೆಡ ಪುಗಾರ್ತದ ಉದ್ಯಮಿಲು ಸಮಾಜ ಸೇವಕರು ಶ್ರೀಯುತ ಸೀತಾರಾಮ್ ಶೆಟ್ರು ಭಿನ್ನಾದಿಗದ ನೋಡಿಕೊಳ್ಳುವಂತ ಕೇನೋದಲ್ಲ ಯಾನದಲ್ಲ ಜಾಸ್ತಿ ಪಾತಿರುಜಿ ದೇಪನ್ನಗ ಸಮಯದ ಬಾವಡು ನಿಗುಲು ಮಾತ ನಾಟಕನು ಕಾತನುಲ್ಲರು ನಿಕಲೆ ಮಾತರೆಗಳೆನ್ನ ನಮಸ್ಕಾರ ಅಂಜನೆ ವೇದಿಕೆ ಇತ್ತಿನ ಮಾತ ಗಣ್ಯರೆಗ್ಲ ಯಾನು ನಮಸ್ಕಾರ ಮಲ್ತೊಂದು ಯಾನು 2 ಪಾತ್ರೆ ಪನ್ಪೆ ಪಾತ್ರೆನಗ ಯಾನು ಎನ್ನ ಪರಿಚಯ ಕೊರ್ಪೆ ಯಾನು ಪೂರ್ವಡಾಂಡಲ ಪೂರ್ಣ ರಿಟೈರ್ಡ್ ಲೈಫ್ಗೂ ನಿಗಲ ಪೆಜೆ ಮಾಡಿದ ಊರು ಬತ್ತದ ನಮ್ಮ ಗೀತಾ ಮಂದಿರ ಎದುರು ಇಲ್ಲಿಗೆ ತಂದು ಉಲ್ಲೆ ಹೆಂಗೆ ಇಲ್ಲಿ ಆತೊಂಜಿ ಪೊರ್ಲದ ಎಲ್ಲಿ ತೆಗೆದನು ಯಾಕೆ ಮೂಲ ಟೈಮ್ ಪಾಸ್ ಆಯ್ನೇ ಗೊತ್ತಾಪಜಿ ನಿಕಲ ಪೆಜೆ ಮಾಡಿದ ಊರು ಈತೊಂಜಿ ಎಡ್ಡೆ ಪೊರ್ಲದ ಊರು ಹೆಂಗೆ ಬೇತು ಓಲ ತಿಕ್ಕಂದ ಮಾರುತಿ ದೇವರನ್ನ ದಯಟೆ ಹೆಂಗೆ ಇಲ್ಲಿ ತೆಗೆದೀನಿ ನಿಕಲ್ನ ಕೋಡದ ಪ್ರೊಸೆಷನ್ ಅವೇನು ತೂದು ಹೆಂಗೆ ಈತು ಖುಷಿಯಾಡು ನಿಕಲ್ನ ಮಗವೇರು ವೀರೇರು ಶೀರೇರು ಧೀರೇರು ಪಂದು ಅಕ್ಕಲ್ನ ತಾಲೀಮ್ದ ಪೆಟ್ಟು ಮೀನು ತೂಂಡ ಯಾನು ಇದ ಬಿಟ್ಟು ಅಂಜಿನ ತಾಲೀಮ್ ತೂತಜಿ ಆತು ಬರ್ಲಾತನು ಭಾರಿ ಬರ್ಲಾತನು ಅಂಚನೆ ನಮ್ಮ ಈ ಪೊರ್ಲದ ವ್ಯಾಯಾಮ ಶಾಲೆ ನಂಕಾಡು ನನ್ನ ಮಿತ್ತಗ್ಲ ಎಡ್ಡೆಡ್ಡೆ ಜವನೇರ ವ್ಯಾಯಾಮ ಮಲ್ತದ ಅಂಚನೆ ನಮ್ಮ ಜವನೇರ ನಂಗೆ ಬೋರ್ಡ್ ಪಣದು ಯಾನು ಅದು ವೀರ ಮಾರುತಿದ ನಿಕಲಿಗೆ ಆಯುಷ್ಯ ಆರೋಗ್ಯ ಕುರಿತು ನಿಕಲಿಗೆ ಎಡ್ಡೆ ಸಂಪತ್ತು ಸಂಬುದೋಡು ತಿಕ್ಕಡು ಪಣದು ಯಾನು ಕೇಳೋಣ ಅಂಚನೆ ಬೊಕ್ಕಂಜನ ರಿಕ್ವೆಸ್ಟ್ ಪನ್ನಾಗ ನಮ್ಮ ಈ ಬೀಚಿನ ನಮ್ಮ ಸತ್ಯದಿಯೋಳು ಐಟ್ ಮಸ್ತ್ ಗಲೀಜು ಮಲ್ಪೆ ದಿನೋಲ ಬೀಚಲ್ಲಿ ವಾಕಿಂಗ್ ಹೋಗ್ಬೆ ಮಸ್ತ್ ಜನ ಮಲ ವಿಸರ್ಜನೆ ಕಸ ಕಡ್ಡಿ ಮತ್ತು ಪಾಡುವೇರು ಅವು ಪಾಡಂದ ಲೆಕ್ಕ ನಮ್ಮ ವ್ಯಾಯಾಮ ಶಾಲೆ ಜೋಕುಲು ಐಕೊಂಜರು ಗಮನ ಹರಿಸಾದು ಪೂರ ತೂವಡು ಪಂದು ಅನ್ನಿಕಲ್ಲ ಕೇಳೋಣ ಎಲ್ಲೆಲ್ಲಿ ಜೋಕುಲ್ಲ ಮಾತೆರ್ಲ ಜಿಕ್ಕಲು ನಮ್ಮ ಸಮುದಾಯ ದೇವರಿಂದ ನಮ್ಮ ಪ್ರಾರ್ಥನೆ ಮಲ್ಪ ಐಕೊಂದು ಕಜಾವ ದಕ್ಕುನು ಉನ್ನಿನ ಹಿರೇ ದಕ್ಕುನು ಮಾತ ಕಸಗಡಿ ನಮ್ಮ ದಕ್ಕೊಟ್ಟಿ ಪ್ಲೀಸ್ ಯಾನ್ನೆಕಲ್ಲ ರಿಕ್ವೆಸ್ಟ್ ಮಲ್ಪೆ ನಮ್ಮ ಪೆಜೆ ಮಾಡಿದವರು ಮಾತ ಒಂಜಿ ನಂಬರ್ ಪಡೆದು ಯಾನ್ ಪಡೆದು ಎನ್ನ 2 ಪಾತ್ರೆ ಮುಗಿಪೆ ಜೈ ಸೊಲ್ಮೆಲು ಕನ್ನಡೊಡಂಜಿ ಪಾತ್ರ ಉಂಡು ಅನ್ನದಾನಕ್ಕಿಂತ ಇನ್ನು ದಾನವಿಲ್ಲ ದೆಬಂಡ ಪ್ರಪಂಚೊಡುಪುನ ಒಂಜಿ ದಾನ ದೆತ್ತನ್ನೇ ಯಾವ ಒಂದು ಪಂಪಿನ ಚಿತ್ತಿನ ದಾನ ಉಂಡು ಅವ ಅನ್ನದಾನ ಇನಿತ ಅನ್ನದಾನ ಮಮಲ್ಲ ಸಾಕಾರ ಮಲ್ದಿನಲ್ಲ ನಮ್ಮ ಈತ ಪಾತ್ರೆನ ಚಿತ್ತಿನ ಸೀತಾರಾಮ್ ಶೆಟ್ರ ರೇಗಂಜಿ ಮಲ್ಲ ಸೊಲ್ಮೇಲನ್ನು ಪನೊಂದು ವೇದಿಕೆ ಪುನ ಚಿತ್ತಿನ ಕುಡೊಂಜಿ ಬೆನ್ನೇರು ಸದಾಶಿವ ಶೆಟ್ರು 2 ಪಾತ್ರ ಕೇಳೋದಲ್ಲ ಇನ್ನು 10 ಮಿನಿಟ್ ಜೊತೆ ಮುಲ್ಪ ಆ್ಯಕ್ಚುಲಿ ಏನು ಮುಲ್ತಾ ಆಯ್ತು ಮುಣ್ಕೂರು ಎನ್ನ ಊರು ಅಂಡೈತೆ ಸೆಕೆಂಡ್ ಊರು ಒಂದು ಮುಲು ಪಡುವಿದ್ರಿಡು ಬತ್ತದು ಹೊಸವಾದೊಂದುಲ್ಲ ಅಂಚೆನೆ ಮುಲ್ಪ ಬೀಚಿಗೆ ಡೈಲಿ ಸೀತಾರಾಮ್ ಶೆಟ್ರು ಬನ್ಲೆಕ್ಕ ಎಲ್ಲ ವಾಕಿಂಗ್ ಬರೋಲ್ಲ ಏಪಲ ಬೊಂಬೆ ಬಿಡದು ಊರು ಬತ್ತಡ ಕಾಡೆ 5 ಗಂಟೆ ಬತ್ತದು ಒಂಜಿ 2 ಗಂಟೆ ವಾಕಿಂಗ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಭಾಷೆನೋಡು ಹೆಚ್ಚ ಗೊತ್ತುಜಿ ಗುರ್ಮೇಲಕ್ಕೆ ಪಾತ್ರೆ ಬರ್ಪುಜಿ ಅಂಡ ಗೊತ್ತಿತ್ತಲೆಕ್ಕ ಪಾತಿರುವೆ ಅವೇನು ಸ್ವೀಕಾರ ನಿಕಲು ಮಲ್ತದೆ ಹೆಂಗೆ ಸಹಕಾರಗಳೊಂದು ಬೇಡೊಂದುಲ್ಲೆ ಅಂಚನೆ ಭಾಷೆನ ಶುರುವಾಡುಂಬು ಶ್ರೀ ಗಜಾನನ ಎಣತೊಂದು ಶುಕ್ಲಾಂಬರಧರಂ ವಿಷ್ಣು ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನಾವದನಂ ದಾಯ ಸರ್ವ ವಿಘ್ನೋಪಶಾಂತಿ ಪ್ರತಿಯೊಂದು ಕಾರ್ಯವುಳ್ಳ ವಿಘ್ನ ಕುರುಪಿನ ಅಂಚಿನ ದೇವಿಯರು ಬಂದಾಗ ನಮ್ಮ ಗಜಾನನ ದೇವಿಯರು ಗಣಪತಿ ದೇವಿಯರು ಈ ಒಂದು ಕಾರ್ಯೋಡು ನಮ್ಮ ಇಂಚಿನ ಸತೀಶ್ ಕೋಟೆಯರ ಗುರ್ಕಾರ್ಮೇಡ್
ಎಂಚಿನ ನಿಕುಲು ನಮ್ಮ ಮುಖ್ಯ ಪ್ರಾಣನ ಒಂಜಿ ಮಂದಿರ ಗಡದರು ಐಟು ವ್ಯಾಯಾಮ ಶಾಲೆ ಮಲ್ದರು ಐಕ್ ವಾ ತರೀಕದಲ್ಲ ವಿಘ್ನ ಬರಂದಿ ಲೆಕ್ಕ ಸಹಾಂಗವಾದ ನನ್ನ ಜನ ಸೂರ್ಯಚಂದ್ರ ಹೇಳ್ತಿ ಲೆಕ್ಕ ಅವು ಆಯ್ತಾ ಬಾಳು ಎತ್ತದು ನಿಗಲು ಮಸ್ತೋ ಸಾವಿರ ಜನ ನೆಟ್ಟು ವ್ಯಾಯಾಮ ಮಲ್ತದು ದೇಶೋಡು ಪರದೇಶೋಡು ಪುರದ ಕನ್ಪಿನಂಚಿನ ಯೋಗತ್ತು ಕೊರಡಂದ ದೇವರಡು ಬೇಡೊಂದು ಅಂಜನೆ ನಮ್ಮ ಎಲ್ಲ ಶಕ್ತಿಯಾತಿನಂಚಿನ ದೇವಿ ದುರ್ಗಾ ಪರಮೇಶ್ವರಿ ಅಂಜನೆ ಸರ್ವಮಂಗಳೇ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ ಇನ್ನು ಪ್ರತಿಯೊಂದು ಕಾರ್ಯಗಳ ಇಂಚಿನ ಆವಂದಿನಂಚಿನ ಕೆಲಸ ಉಂಡ ಅಮ್ಮಲ್ಪನ ಅಂಚಿನ ಕೆಲಸವನ್ನು ಶಕ್ತಿ ದುರ್ಗಾ ಪರಮೇಶ್ವರಿ ದೇವಿ ಅರಣ್ಯ ನೆನತ್ತೊಂದು ಐದು ಪಕ್ಕ ಮುಲ್ಪ ಮಾಲಿಂಗೇಶ್ವರಿ ದೇವರ ದೇವಸ್ಥಾನ ಉಂಡು ಇನ್ನೇ ಮೇರೆ ಪನೊಂದುಲ್ಲರ ಮುಲ್ಪನ ಎಲ್ಲ ಅರ್ನ ಜಾಸ್ತಿ ಆನಂದ್ ಅಂಜನೆ ಓಂ ತ್ರ್ಯಂಬಕಂ ಹೆಜಾಮೆ ಸುಗಂಧಿಂ ಪುಷ್ಟಿವರ್ಧನಂ ಮೂರು ಆರೋಗ್ಯ ವಂದನಂ ನೃತ್ಯೋನ್ಮುಷ್ಕಿ ಯಮಾಮೃತ ಅರ್ನ ಮೃತ್ಯುಂಜಯ ಮಂತ್ರವನ್ನು ಸುದೀಪ್ತಂದು ಅರಣ್ಯ ಆ ಮಂತ್ರೋಡು ಸುದೀಪ್ತಂದು ನೃತ್ಯಟ್ಟಿನ ಪ್ರತಿಯೊಂದು ಕಲ ಪ್ರತಿಯೊಂದು ಇಲ್ಲದ ಕಲೆಗಲ್ಲ ಅದು ತಂದೆ ಪ್ರತಿಯೊಂದು ಜವಣ ಇರಲ್ಲ ಅದು ಸತೀಶ್ ಕೋಟೆಯನ್ನು ಪೂರ ಗ್ರೂಪುಗಲ ಎಡ್ಡೆ ಆರೋಗ್ಯಲ ಕೊರಡು ಆಯುಷ್ಯಲ ಕೊರಡೊಂದು ಬೇಡೊಂದು ಬೊಕ್ಕ ನವಗ್ರಹಾದಿನ ಸೂರ್ಯ ಚಂದ್ರಮಂಗಳ ಬುಧಾಯಚ ಗುರು ಶುಕ್ರ ಶನಿ ವಿಶ್ವ ರಾವು ಕೇತುವೆ ನಮ ಈ ನವಗ್ರಹಣಕಲು ಪ್ರತಿಯೊಂದು ಕಾರ್ಯಗಳು ಎಡ್ಡೆಲ್ಲ ಮಲ್ಪೇರು ಆಳೆಲ್ಲ ಮಲ್ಪೇರು ಅಕಲು ವಾಕ್ ನಮ್ಮ ಒಂದು ಎಡ್ಲ ಈ ಮುಖ್ಯ ಪ್ರಾಣನಿಗಳು ಇನ್ನು ಮಂದಿರನ ಸ್ಥಾಪನೆ ಮಲ್ದರು ಆ ಮಂದಿರೋಡು ಆಪಿನಂಚಿನ ಇಂಚಿನ ಕಾರ್ಯಗಳನ್ನ ಎಡ್ಡೆನೆ ಅವಡು ವಾ ವಿಘ್ನಲ್ಲ ಬರಂದಿ ಲೆಕ್ಕ ಮಲ್ಪೋಡು ಒಂದು ನವಗ್ರಹಣ ಒಂದು ಅಂಚನೆ ಇನ್ನು ವೀರಮಾರುತಿ ದೇವರು ಒಂದು ಮಿನಿಟ್ ಯಾನೊಂಚೂರು ಅಂತೆ ಮಸ್ತ್ ದೈವ ಭಕ್ತಿ ಅಂಚೆ ದೇವರನ್ನು ಫಸ್ಟ್ ಪ್ರಚಾರ ಕೊಡ್ದಾಗ ಪ್ರತಿಯೊಬ್ಬರ ನೆನೆತೊಂದೇ ತುಂಬ ಒಪ್ಪಿನಿ ಅಂಚೆ ಇಂಕೊಂದು ಮಾತೇನೆಲ್ಲ ಸಹಕಾರ ಪಡೊಂದು ಬೇಡೊಂದಿಲ್ಲ ನಿಕಲಡ ಮನೋಜಂ ಮಾರುತ್ಯಲ್ಲ ವೇಗಂ ಜಿತೇಂದ್ರಂ ಬುದ್ಧಿಮಾತಂ ವರಿಷ್ಠಂ ವಾತಾತ್ಮಜಂ ವಾನರಮುಖ್ಯಂ ಶ್ರೀರಾಮದು ಶಿರಸಾ ನವಮಿ ಬುದ್ಧಿರ್ಬಲಂ ಯಶೋಧೈರ್ಯಂ ನಿರ್ವೇತ್ವ ಆರೋಗ್ಯಂ ಇವರು ಬಯಾಟ್ ಬರೋದಿಲ್ಲ ಇರಬಿರೋದು ಅಜಾಂಡಂ ವಾಕ್ಸ್ ತಂಚ ಹನುಮಾನ್ ಸ್ವರಾಣ ಪನ್ನ ಇನಿ ಮಾರುತಿ ದೇವರನ್ನ ನೆನೆತೊಂದು ದಯ ಬಂದಾಗ ನೀವು ಮಾರುತಿ ದೇವರನ್ನ ಮಳ್ದರ ಅವ್ರ ಮುಖ್ಯ ಪ್ರಾಣ ಇನಿ ಜೀವೋಡು ಇತ್ತಿನಂಚಿನ ದೇವರು ಬಣ್ಣ ಮಾರುತಿ ದೇವರು ಇನಿ ಇತ್ತ ನಾಲ್ ನಮ್ಮ ಯುಗ ಕಳೆದು ಬಂದು ಸತ್ಯಯುಗ ತ್ರೇತಾಯುಗ ದ್ವಾಪರ ಯುಗ ಇತ್ತವಿದ್ದಿನ ಕಲಿಯುಗ ಈ ಮೂಜಿದ ಯುಗೊಟ್ಟು ಸತ್ಯ ದ್ವಾಪರ ತ್ರೇತಾಡು ದೇವರ ಪ್ರತ್ಯಕ್ಷ ಬರೋಂತೇರು ಅಂಡ್ ಕಲಿಯುಗೋಡು ದೇವರ ಪ್ರತ್ಯಕ್ಷ ಆದಿಜ್ಜರು ಅಂಡ್ ಈ ಮಾರುತಿ ದೇವರು ಪ್ರತಿಯೊಂದು ಗೋಡ್ಲ ಪ್ರತ್ಯಕ್ಷಲ್ಲೇರು ದಯವನ್ನಾಗ ಇಡೀ ಏನೊಂಜಿ ಸಾಫ್ಟ್ವೇರ್ ಕಂಪನಿದ ಎಡ್ಡಾದುಲ್ಲ ಇಡೀ ಇನ್ನೇದ ಕಾರ್ನರ್ ತಿರ್ಗೊಂದುಲ್ಲ ಮಾರುತಿ ದೇವರನ್ನ ಮಂದಿರದ ಅಂತಿನ ವಿಲೇಜ್ ಇಜ್ಜಿ ಅವು ಗ್ರಾಮ ಪೊಂಡಲ್ಲ ಮಾರುತಿ ದೇವರಿಲ್ಲೇರು ಇನ್ನು ಈಶ್ವರ ದೇವರನ್ನೆಲ್ಲ ಮಾರುತಿ ದೇವರಿಲ್ಲೇರು ರಾಮದೇವರನ್ನ ಹೊಲ್ತಂಡೆಲ್ಲ ಮಾರುತಿ ದೇವರಿಲ್ಲೇರು ಇದನ್ನು ಮಾರುತಿ ದೇವರು ಉಲ್ಲೇರು ಅಂಜನೆ ಮಾರುತಿ ದೇವರ ನೆನೆತಂಡ ಖಂಡಿತ ಆರ್ನ ದೇವರ ಏನಾರು ರಾಮದೇವರ ನೆನಪೋಡು ಇದನ್ನು ಅರೆಗೆ ಖಂಡಿತ ಮುಂದೆ ಬಂದ ಎಂಜಿನ ಶಾಂತಾದ ಕುಲ್ಲಾಯರು ಅಂಚಾದ ರಾಮದೇವರೆಲ್ಲ ನೆನೆತೊಂದು ಏನು ಮಾಡ ಡೈಲಿ ಪನ್ಪಿನ ಎತ್ತು ಒಂಚದು ದಾಲ ತಪ್ಪೊಂದನ್ನು ಕ್ಷಮಾಭಿಜನಗಳಲ್ಲಿ ಶ್ರೀರಾಘವಂ ದಶರಾತ್ಮ ಜಮ ಪ್ರೇಮೇಯಂ ಸೀತಾಪತಿಂ ರಘು ಕುಲಾನ್ಮ ಯರತ್ನ ದೀಪಂ ಅಜಾನುಭಾವುಮರ ವಿಂದಲ ಯಥಾಕ್ಷಂ ರಾಮಂ ನಿಶಾಚರ ವಿನಾಶಕಾರಂ ನವಮಿ ಅಂಜೆ ರಾಮದೇವರು ಮಾರುತಿ ಒಲ್ಪೊಲ್ಲೆರಲ್ಪ ರಾಮದೇವರು ಉಪ್ಪಡೆ ಅಂಚಾದ್ರೆ ನಮ್ಮ ಪ್ರತಿಯೊಂದು ಪೂರ್ವಜರಿಲ್ಲ ರಾಮದೇವರನ್ನೇ ನೆನೆತೊಂದು ತುಂಬ ಪೋತಿನ ಇನ್ನು ಬೇತೆ ಬೇತೆ ದೇವರನ್ನು ನಮ್ಮ ನೆನೆತೊಂದಿಲ್ಲ ಅಕ್ಕಲ್ಲ ನಮ್ಮ ಪ್ರತಿಯೊಬ್ಬರೆಲ್ಲ ಅನುಗ್ರಹ ತಿಕ್ಕಂದು ಏನೊಂದು ರೆಡ್ ಹಿಡಿದ ಭಾಷಣ ನೆನ್ಪುರ್ಬೆ ಅಂಚನೆ ಸಭೆಡಿತ್ತಿನ ಸತೀಶ್ ಕೊಟ್ರೇನ್ರೆ ಅಂಚನೆ ಪ್ರತಿಯೊಬ್ಬರೆಲ್ಲ ಪುದರ್ ಎಲ್ಲ ಎತ್ತಮನ್ ಪೂಜಿ ಮಾತೆಲ್ಲ ಸಭೆಗೆ ಇರಲ್ಲ ಪೂರೇನ ಬಂಧು ಬಳಗನೆ ನಿಕುಲು ದಯಬನ್ನ ಇನ್ನು ಏನು ಮುಲ್ಪದ ಉಲ್ಲೆ ಒಲ್ಪಲ್ಲ ಎತ್ತಿನ ನಮ್ಮ ಒಂಜಿಯಾದೇ ಬಂಧು ಬೆಳಗ್ಗೆ ಒಪ್ಪನು ದಯ ಬಂಧು ಬೆಳಗಂದು ಪನ್ಪೇನಾಗ ಯಾನು ಇಲ್ಲಿಡು ಸಾಧಾರಣ ಒಂಜಿ 1964 65 66 ಸಾಧಾರಣ ಹಿಂಗೆ 7-3 ವರ್ಷ ನನ್ನ ಪ್ರಾಯಪ್ಪು ಅದಾಗ ಮೀನು ಬರ್ಪುಂಡು ಅಣ್ಣ ಪೆಜ್ಜ ಮಾಡಿದಾಗ ಮುಲ್ಪದಾಗಲೇ ಒಂಜಿ ಎರಿಯಮ್ಮ ಅನ್ಪಿನ ಒಂಜಿ ಪೊಂಜೋಬರು ಅಂತುಂಡು
ಮೀನು ಗೊರ್ರೆಗೋಸ್ಕರ ನುಂಗಿಲ್ ಮೀನ ಪಜ್ಜಿ ಮೀನ ಕುಲ್ಗಂದತ್ ಕೊರು ಉಂತೀನಿ ರಾತ್ರಿ ಲೇಟ್ ಅಣ್ಣದ ಕುಲ್ ಇಲ್ಲಡೆ ಬತ್ತು ಉಂತೇರಿ ಅದೇ ಇನ್ನೊಂದು ಅಜ್ಜಿ ಇತ್ತೇರಿ 6 ಬನ್ ಉಂತೇರಿ ಎಪ್ಪಲ ಈ ಮರಕ್ಕೆಲ್ಲ ಬಕ್ಕ ನಮ್ಮ ಸೆಟ್ನ ಕುಲುರತ ನಮ್ಮಣ್ಣ ಮಲ್ಲ ಬಂದು ನಮ್ಮ ಎಗ್ದಿಬಲಿನ ಜೋಕುಲು ಒಂದು ಅವು ಸಾಯದ ಸಾಕ್ಷಾತ್ ಅವು ಸತ್ಯಲ ಉಪ್ಪು ದೇವನ ಎಂಗುಲು ಸೆಟ್ರಗುಲೊಂದು ಅಂಚೆ ಬರ್ಪುಜನು ನಮ್ಮ ಅಂಚನೆ ನಿಕುಲು ಮೆಗ್ಗೆಲ್ಲ ಜೋಗುಲು ಖಂಡಿತ ನಮ್ಮ ಒಟ್ಟು ಅದು ಪೋಡು ನನ್ನೆಲ್ಲ ಮಸ್ತೋನ ಮಾಡೋ ಕೆಲಸ ಅವಡು ಒಟ್ಟು ಕೂಡೊಂದು ನಮ್ಮ ಒಟ್ಟು ಕೂಡು ನೆಂಚಿನೆಲ್ಲ ಮಲ್ಪರ ಸಾಧ್ಯ ಉಂಡು ಇನಿ ನಮ್ಮ ಹಿಂದೂ ಧರ್ಮ ದೇವನ್ನಾಗ ಎಂಚ ಆವಡ ಅಂಚೆ ಇಜ್ಜಿ ಅವನು ಸರಿಯಾದ ಬಿ ಜೆ ಪಿ ಬರೋ ಕೆಲಸ ಮಲ್ತೊಂದಿಲ್ಲರು ಅವತ್ತಂದೆ ನಮ್ಮ RSS ಇಂಜಿನ ಆ ಸಂಘ ಸಂಸ್ಥೆಗಳು ಮಸ್ತೋ ಕೆಲಸ ಮಲ್ಪೇರು ನಮ್ಮಲ್ಲ ಐಕೆ ಒಗ್ಗೂಡೊಂದು ಪೂರ ನಮ್ಮ ಧರ್ಮಗೋಸ್ಕರ ಅಂತ ನಮ್ಮ ಮಾತಿರ್ಲ ಕೆಲಸ ಮಲ್ಪಡೊಂದು ಬೇಡೊಂದು ನಿಕಲ್ಡ ಬೊಕ್ಕ ಎಂಚಿನ ಮುಳ್ಳು ಇಡ ಬೈದ್ದನ ಒಂಜಿ ಮಾರುತಿ ಮಂದಿರ ದೊಯ್ಪಾರು ಭವ್ಯವಾದಿನ ಒಂಜಿ ಮಂದಿರ ಗಡದಾರು ಐಟ್ ವ್ಯಾಯಾಮ ಶಾಲೆ ಪ್ರತಿಯೊಂದು ಜನಕ್ಕಲ್ಲ ಖಾಲಿ ಯುವ ಜನಕ್ಕಲೆ ನಮ್ಮ ಪರವೇರೆಲ್ಲ ಮಲ್ಪಲಿ ಅನ್ನಲ್ಲ 25 ವರ್ಷ ಇನ್ನು 2-3 ಗಂಟೆ ಎಲ್ಲ ವಾಕ್ ಮಲ್ಪೋಯ ಅತ್ತಂದ ಎಲ್ಲ ಯಾವ ಮಲ್ಪೋಯ ಯಾವ ಮಲ್ಟ ಇಂಚಿನ ಪಂಡಗ ಇನ್ನು ಇಂಕ ನಮ್ಮಂದೆಲ್ಲ ಸೀಕಜ್ಜಿ ನಾ BJP ನಾನು ಒಂಜಿ 10 ವರ್ಷ ಇಡ್ಬೇಕ ಪ್ರತಿವರೆಗೆಲ್ಲ ಡಯಾಬಿಟಿಸ್ ಅತ್ತಂದಾಂಡ BP ಅತ್ತಂದ ಬಕ್ಕೊಂಜಿ ಇಂಚಿನ ಸಿಕ್ಕ ಬರ್ಪುಂಡು ಖಂಡಿತ ಟೈಪ್ದೆಲ್ಲ ಸಿಕ್ಕಜ್ಜಿ ಅವು ಅತ್ತಂದೆ ನಮ್ಮ ಜೀವ ಇಂಚೊಪ್ಪುಂಡತೆ ಪ್ರಜ್ವಲಿತ ಅದು ಜೀವ ಪ್ರತಿಯೊಂದು ಕಾರ್ಯಗಳ ಉತ್ಸವ ಬರ್ಪುಂಡು ಅದು ಪ್ರತಿವರೆಯಾಗಲ್ಲ ಒಂದು ಪ್ರತಿಯೊಂದು ಇಲ್ಲದಾಗಲ್ಲ ಜೋಕುಲಾಡ್ ನಮ್ಮನ್ನ ಮಧ್ಯಪ್ರಾಯದಾಗಲಾಡದು ಯುವಕರಿಗೆ ಮಲ್ಪೋರೆ ಇವನು ಪ್ರಾಯದಕ್ಕಲ್ಲ ಯಾವ ಮಲ್ಪಲಿ ಯಾವ ಮಲ್ಪನೆಗೆ ದಾಲ ತೊಂದರೆಜ್ಜಿ ಅಂಚ ಸತೀಶ್ ಕೋಟೆಯನ್ನ ಟೀಮು ಇನ್ನು ಯಾವ ಒಂಜಿ ಭವ್ಯವಾದ ಯಾವ ಶಾಲೆಲ್ಲ ಮಲ್ದೇರು ಒಂದು ಮಾತೇರಿ ನನಗೆ ಖುಷಿತ ವಿಷಯನೇ ನಿಕುಲು ಮಾತೆಲ್ಲ ಹರೇ ಸಹಕಾರಲ ಗೊರಡು ಇದೆಂಕ್ ಒಂಜಿ ಲಾದನ ಒಂಜಿ 10 ದಿನ ದುಂಬೆ ಬಂತೀನಿ ದುಂಬೆ ಬಂತಾಡ ಖಂಡಿತ ಏನು ಎಡ್ಡೆ ಸಹಕಾರ ಕೊರ್ಬಿಡುತ್ತೆ ಇತ್ತೆಲ್ಲ ಅನ್ನಲ್ಲ ಇತ್ತೆಲ್ಲ ಏನು 50,000 ಆಲ್ರೆಡಿ ಕೊರಿಯೆ ನನ್ನಲ್ಲದಲ್ಲ ಕೊಡ್ತು ನಾನು ಅಪ್ರೋಚ್ ಡೆಫಿನೆಟ್ಲಿ ಏನು ಕೊರ್ಪೆ ಬೊಕ್ಕ ಯಾನು ಹಿಂದೂ ಧರ್ಮದ ಒಂದಮ್ಮ ಅಭಿಮಾನಿ ಅವೇನು ಮಾತೆಲ್ಲ ಹೊರ್ತೋಡು ಗೊರೋಡು ಒಂದು ಬಂದ್ಪೇರು ಬೊಕ್ಕ ತಂದೆ ಸಾಫ್ ಸಫಾಯ್ದ ವಿಷಯ ಸೀತಾರಾಮ್ ಶೆಟ್ಟರ್ ಪಾತೇರಿಯರು ಅವೇನು ನಿಕುಲವೇನು ಹೊರ್ತೊಂದು ಮಾತೆಲ್ಲ ಮಲ್ಪೊಡ್ಲು ಅಂದ್ಬಿಲ್ಲ ನಾನು ಬೇಡಿಕೆ ಹೊಲ್ತೊಂದಿಲ್ಲ ಬೊಕ್ಕೊಂಜಿ ಮಲ್ಲ ವಿಷಯ ಬಂದಾಗ ಯಾನು ಇಂಡಿಯಾದ ಕಾರ್ನರ್ ಕೊಡ್ತೆ ಖಂಡಿತ ನಾರ್ತ್ ಈಸ್ಟ್ ಸ್ಟೇಟ್ಲು ಈ ಅಸ್ಸಾಮ ತ್ರಿಪುರನ ಅತ್ತಂದಾಂಡ ಮೇಘಾಲಯನ ಇಂಚಿನ ಸ್ಟೇಟ್ ಲೇಡ್ ಬುಡಕಟ್ಟು ಜನಗುಲುಪ್ಪುನು ಅಲ್ಪ ದುಂಬು ಉಂಡತೆ ಒಂಜಿ 10-20 ವರ್ಷ ದುಂಬು ನಮ್ಮ ಬಾಪುಂಡ ಬಾಡಿ ಗಾರ್ಡ್ ಬೋರ್ಡು ಅತ್ತಡ ಗಾಡಿ ಬೋರ್ಡು ಅಂಚಿನ ತಿರ್ತೆ ದೇವರದೇಟು ಅವು ಪೂರದ ಅಲ್ಲದಂತೆ ಏರೆಲ್ಲ ಪೋಪಿನಂಚಿನ ಸುವ್ಯವಸ್ಥಿತ ನಡತೊಂದುಂಡು ಏನಾಗಿ ಪೂರಾ ಸ್ಟೇಟೆಡ್ ಪ್ರತಿಯೊಂದು ಗೋಡ್ಲ ಪೋತೆ ಅಣ್ಣ ನಮ್ಮ ಊರುള്ള ಪೋಪೆ ಇತ್ತೊಂಜಿ ಇಂಚಿನ ಮನ್ನ ಸೊಂಪನೇ ವಿಷಯಡು ಬಕ್ಕ ಮೂಲ ಒಂಜಿ ವಿಶೇಷವಾದ ಪರಿವರ್ತನೆ ಒಂದುಂಡು ಅದಾದ ಮನಗ ಯಂಗ್ ಜನಕಲು ಪರ್ಟಿಕ್ಯುಲರ್ಲಿ ನಮ್ಮ ಎಂಕುಲು ಬೆನ್ನಿಬೆನ್ಪಿನ ಇಲ್ಲದ ಯುವಕುಲೆಲ್ಲ ಇತ್ತ ಮುಲ್ಪಲ ತೊಗೊಂದಿಲ್ಲ ಹೆಂಗೆ ಜನಗಳು ದುಮ್ಮೊಂಜಿ ಪ್ರಾಯದವಕಲು ಒಂಜಿ ಅಮಲ ಪ್ರದೇಶ ಏನ ಒಂತೇರು ದಾಸ್ಯಾವಂತೇರು ಇತ್ತ ಹೆಂಗೆ ಜೋಕುಲು ಅಮಾಲ ಪ್ರದೇಶ ಜಾರ ಅಂಜಿನ ದಾಸ್ಯಾವಂದುಲ್ಲೇರು ಎತ್ತೋ ಜೋಕುಲು ಒಂದು ಇಲ್ಲು ಬಿಡ್ದು ರೋಡು ಬರ್ಪಿನಂಜಿನ ಪರಿಸ್ಥಿತಿ ಉಳ್ಳೇರು ಆಯ್ಕೆ ಈ ಸಂಘ ಸಂಸ್ಥಾನಿಗಳು ಯಾವ ಶಾಲೆ ಮಲ್ದಾರು ಅವೆಲ್ಲ ಒಂಜಿ ಸಂಘ ಸಂಸ್ಥಾನಿ ಮಸ್ತೋ ಜನ ಸಾವಿರಾರು ಜನ ಒಟ್ಟು ಕಾಪಾರ ಮಲ್ಪ ಆ ಜೋಕುಲಿಗೆ ಏನಂಡ ಹೂ ಇಲ್ಲ ಜಾತಿ ಕಟ್ಟು ತುವಂದೆ ಪ್ರತಿಯೊಂದು ಜೋಕುಲೊಂಜಿ 20 ವರ್ಷ 30-35 ವರ್ಷದ ಜೋಕುಲೊಂಜಿ ಪೋಪೇರಿಂದ ಅಂಡ ಆ ಕರೆ ತಡೆ ಇರ್ತದೆ ಐಕದಾದಲ್ಲ ನಿಕುಲು ಮಲ್ತಾಡ ಒಂಜಿ ಒಳ್ಳಿತನ್ ಬಿನಂಡ ಐಕ ಅಂಚು ಸಂಘ ಸಂಸ್ಥೆ ಉಂಡ ಡೆಫಿನೆಟ್ಲಿ ಅಂಕುಲು ಬೊಂಬೈದಕುಲು ಏನು ಪರ್ಟಿಕ್ಯುಲರ್ಲಿ ದಾಲ ಧನ ಸಹಾಯ ಕೊರ್ಪುಂಡು ಡೆಫಿನೆಟ್ಲಿ ಕೊರ್ಪೆ ಅವೊಂಜಿ ಇಲ್ಲದ ಜೋಕುಲ್ಲ ಆಳ ಒಂದು ಲೆಕ್ಕ ಅಕುಲ 8 ತಾರೀಕು ಬರ್ಪಿಲೆಕ್ಕ ಮಲ್ಪುಲೆ ಎಂದು ಎನ್ನ ಒಂಜಿ ಕಿಂಚೆ ಒಂಜಿ ಎಲ್ಲಿಯ ಬೇಡಿಕೆ ನಿಕಲ್ನ ಮಾತಾಡಲ್ಲ ಬೊಕ್ಕ ನಿಕುಲ್ ಮಲ್ದಿನ ಕಾರ್ಯೋಡು ನಿಕುಲ್ ಮಲ್ದಿನ ಒಂದೇಟು ಭಾರಿ ಖುಷಿ ಅಂಡ್ ನನ್ನಲ ದುಂಬುಲ ನಾನು ವರೊಂದುಲ್ಲ ಲೆತ್ತಾಡ ಡೆಫಿನೆಟ್ಲಿ ಬರ್ಪೆ ಅಲ್ಲ ಸಹಾಯ ಫೈನಾನ್ಸ್ ಸಹಾಯ ದಾಲ ಬೋಡುತ್ತುಂಡ ಖಂಡಿತ ಬನ್ಲೆ ಖಂಡಿತ ಬರ್ಪೆ ಇದು ಮಸ್ತ್ ತಪ್ಪಾತುಂಡ ಒಪ್ಪೋದು ಮಲ್ತದು ಕ್ಷಮೆ ಕೊರ್ದು ಎನ್ನ ಪಾತ್ರೆಯನ್ನು ಸ್ವೀಕಾರ ಮಲ್ತೊಂದು ಇಂಕ ಈ ಸ್ಟೇಜ್ ಉಂಚಿನಂಚಿನಂಜಿ ವೇದಿಕೆಯನ್ನು ಒದಗದು ಗೊತ್ತಿನ ಪ್ರತಿವರೆಗೆಲ್ಲ ಧನ್ಯವಾದ ಸ್ವಲ್ಪ ಒಂದು ನಿಖಲೆ ಎನ್ನ ಕೆನ್ನ ಭಾಷಣ ನಿಖಲೆಲ್ಲ ಧನ್ಯವಾದ ಎನ್ನ ಎಲ್ಲಿಯ ಪಾತ್ರೆಯನ್ನು ಮುಗಿತೊಂದಿಲ್ಲ ಧನ್ಯವಾದ ಸೋಲ್ಮೆಲು ಬಂಧುಲೆ ಶಿವಪುರ್ಸಾದ ಬಬ್ಬರಿಯನ ಮಾಯದ ಮದಿಪುಕಿಯನ್ನಂಚಿತ್ತಿನ ಪೊರ್ತುಗು ಕಾತೊಂದಿಲ್ಲ ಅಂಚತ್ರಿ ಸಭಾ ಕಾರ್ಯಕ್ರಮ ನಾ ಕೆಲವು ಸೆನಟು ಮುಗಿತೊಂದಿಲ್ಲ ಆ ಕೆರೆಗೆ ಗುರುಕಾರ್ಮದ ಮದಿಪುಕರ ಬರಲೇರು ಸತೀಶ್ ಕೋಟ್ಯಾಂಡ್ರು
ಜನಹಿತ ವ್ಯಾಯಾಮ ಶಾಲೆ ಈ ಒಂಜಿ ವ್ಯಾಯಾಮ ಶಾಲೆ ಅವಡು ಬಂದಾಂಡ ಇಕ್ಕ ಸುಮಾರು ಜನ ಅಕಲ್ಲ ಜೀವನನೇ ತ್ಯಾಗ ಮಲ್ದೇರು ಓಡಬಿಟ್ಟು ಗೋವಿಂದ ಪುತ್ರನ್ ಶೇಷಬಸಾಲ್ಯರ್ ಮಕ್ಕಳೊಂದು ಈ ವ್ಯಾಯಾಮ ಶಾಲೆ ಮಲ್ಪಟ್ಟು ಬಂದಾಂಡ ಮಾನಂಪಾಡಿ ಮಗರ ಸಭೆದ ಹಿರಿಯರು ಈ ಭೂಮಿನ ದಾನ ಕೊಡ್ತೀನಟ್ಟ ಹತ್ರ ಒಂದು ಮಲ್ಪರೆ ಈಗಲಿಗೆ ಅನುಕೂಲ ಆಗುತ್ತೆ. ನೀ ವೇದಿಕೆಡು ನಮ್ಮೊಟ್ಟು ಇತ್ತೇರು ಶ್ರೀಯುತ ಲಾಲಾಜಿ ಮೆಂಡನ್ ಅಂಚೆನೆ ಸೀತಾರಾಮ್ ಶೆಟ್ರು ಸುರೇಶ್ ಶೆಟ್ಟಿ ಗುರ್ಮೆ ಯಶ್ಪಾಲ್ ವೇದ್ ಪ್ರಕಾಶ್ ಪುಷ್ಪರಾಜ್ ಶೆಟ್ಟಿ ಪ್ರಾಣೇಶ್ ಯಜಮಾಡಿ ಸೀತಾರಾಮ್ ಶೆಟ್ರು ಉದಯ್ ಅಮೀನ್ ಸೀತಾರಾಮ್ ಬಂಗೇರ ಸುಧಾಕ್ ಡಿ ಕೋಟೇರು ಮಲ್ಪುನ ಈ ವ್ಯಾಯಾಮ ಶಾಲೆಗೆ ಜೀರ್ಣೋದ್ಧಾರ ದೇವೋಡು ಅವ್ಡು ಬಂದಂಡ ಅಜೀರ್ಣಾವಸ್ಥೆ ಹಿಡಿತಿನ ಈ ವ್ಯಾಯಾಮ ಶಾಲೆಯನ್ನು ಪುನರ್ ನಿರ್ಮಾಣ ಅವಡು ಬಂದು ಹೆಚ್ಚಿನ ಎಂಕಲ ಜವಣೇರನ ಕನಸು ಇತ್ತು. ಆ ಕನಸು ನನಸು ಅವಡ್ಡ ಮಸ್ತ್ ಜನ ಸಾಕಾರ ಮಲ್ದಿರು ಅವು ಕನಸು ನನಸು ಅವಡು ಬಂದಂಡ ನಮ್ಮ ಹಿರಿಯರು ಇನಿ ವ್ಯಾಯಾಮ ಶಾಲೆ ಅವಡು ಬಂದಂಡ ನಮ್ಮ ಹಿರಿಯರು ಪಾಡ್ದಿನ ತಲಕಟ್ಟು ನಂಗೆ ಗಟ್ಟಿ ತಿಂಟಾತ್ರ ಅಕಲ ತಲಕಟ್ಟು ಪಾಡ್ದಿರ ಪಂಡ ಈ ಊರದ ಜವಣೇರು ಬುಳಿಯೋಡು ಜವಣೇರು ದೇಹದ ಅಡ್ಡೆ ಮಲ್ಪಡು ಅಂಚಾದಕ್ಕೆ ನಂಗೆ ಬುಡ್ದು ಬೋತೇನು ಒಂದು ನಮ್ಮ ಮಾತೆರಲ್ಲ ಆದ ಕರ್ತವ್ಯ ನಮ್ಮ ಏನು ಈ ಭೂಮಿ ಮಲ್ದನ್ ಅಂಚೆ ಅದು ಮಾತೆರಿಗಲ ಏನು ಸ್ಪೆಷಲ್ ಅದು ಬಂದ್ಬೇಕು ಕೋಟಿಗಿಡಿಸೋ ಜವಣೇರು ಈ ಕೋಟಿಗಿಡಿಸೋ ಜವಣೇರು ಇಂಜಿನಿಯರ್ ಉಳ್ಳೇರು ವಕೀಲರು ಉಳ್ಳೇರು ಎಲೆಕ್ಟ್ರಿಷಿಯನ್ ಉಳ್ಳೇರು ಅವತ್ತಂದೆ ಬಾಂಬೆಡು ಬಕ ದುಬೇಡು ಎಡ್ಡೆ ಉದ್ಯಮ ಉಳ್ಳೇರು ಪುರ ಅಕಲಿ ಇತ್ತಿ ಪುರ ಬಂದ್ಪಿರ ಸತೀಶ್ ಕೋಟೆ ಅನ್ ಪುರ ಒಂದು ಕೋರ್ಪಿರ ಖಂಡಿತ ಅತ್ತು ಎದಮುಟ್ಟ ಹೆಂಗನ ಜವಣೇರನ್ನ ಪಿರಿಯಡ್ ಉಳ್ಳೇರು ಬಂದಾಂಡ ಇಂಚಿನ ವ್ಯಾಯಾಮ ಶಾಲೆ ಕೂಡ ಅಭಿವೃದ್ಧಿ ಮಲ್ಪೊಲಿ ಕರಿನ ಕೆಲವು ವರ್ಷ ಹಿಡ್ದುಂಬು ಉದೇ ಜವಣೇರ ಸಹಕಾರೋಡು ನಮ್ಮ ವಿದ್ಯಾಪ್ರಸಾರ ವಿದ್ಯಾಮಂದಿರ ಪ್ರಾರಂಭ ಮಲ್ದ ಪಂಡ್ರೆ ಬಾರಿ ಎಮ್ಮೆ ಹಾಪುಂಡು 400 ಜನ ಇನ್ನು ಓದೊಂದು ಉಳ್ಳೇರು ಈ 400 ಜನ ಓದ ಆಶೆ ಒಂಜಿ ಅಪ್ಪುನು ಈ ವ್ಯಾಯಾಮ ಶಾಲೆ ಮಲ್ಪುಂಡ ಒಂಜೇ ಉದ್ದೇಶ ಎತ್ತೀನಿ ಈ ನಮ್ಮ ಮಣ್ಣಿಗೆ ಎಂಚೆ ನಮ್ಮ ಹಿರಿಯರ ಆಶೆ ದೀತಾರ ಅಂಚೆನೆ ಈ ನಮ್ಮ ಮಣ್ಣಿಗೆ ರಾಜ್ಯ ದೇಶೋಡು ಒಂಜಿ ಪ್ರಶಸ್ತಿ ತಿಕ್ಕೊಡು ಬಂದು ಅವು ಆಶೆಯನ್ನು ಖಂಡಿತವಾದಿದ್ದುಲ್ಲೆ ಅಂಚೆ ಅದು ಎಂಕ್ಲಿ ನಾವು ಮಲ್ತಿನ ಈ ಒಂಜಿಗೆ ಕಾರ್ಯಕ್ರಮಡು ಮಾತಲಮ್ಮ ಒಂಜಿ ದೇಹದಾಡಗು ಮಲ್ಟಿ ಜಿಮ್ ಪೂರ ಮಲ್ದ ಅಂಚೆ ಅದು ಪೂರ ಉಪಯೋಗ ಮಲ್ತದು ಮಾತೇರ್ಲ ಈ ಭೂಮಿದ ಬತ್ತಿ ಬಕ್ಕ ನಮ್ಮ ವಾನಮಿನ ಋಣ ಬೂಟುನು ಬಂದು ಮಾತ್ರೆಗಳು ನೆನಪುಪ್ಪೋಡು ಅಂಚೆದಪ್ಪ ನಿಂಗೆ ಸಾಕಾರ ಮಲ್ದಿನ ಕೋಡಿಕ್ರೀಡಸ್ ಜನಹಿತ ವ್ಯಾಯಾಮ ಶಾಲೆ ಅಂಚನೆ ಹಳೆವಿದ್ಯಾರ್ಥಿ ಸಂಘದ ಮಾತ್ರೆಗಳ ಸ್ವಾಮ್ಯ ಸಂದ ಒಂದು ಏನರಡಿ ಪಾತ್ರ ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಬಂದಲೆ ಲೇಸದ ಆಕಿರಿದಂಚೆ ಬರೋದಿಲ್ಲ ಈ ಲೇಸದ ಗೆಲ್ಮನದ ಪಿರೌಡು ದುಂಬುಡು ಬೆಂತಿನ ಚಿತ್ತನ ಮಾತೆರೆಗಳ ಸ್ವಲ್ಪ ಸಂದಾರ ಬರಲ್ಲರು ವಿಜಯ್ ಕೋಡಿ. ಮಾತೆರೆಗ್ಲ ನಮಸ್ಕಾರ. ಜನಹಿತ ವ್ಯಾಯಾಮ ಶಾಲೆ ಹೆಜಮಾಡಿ ಕೋಡಿ ನೆತ್ತ ಉದಿಪರದ ಲೇಸು ಇನಿ ಕಾಡೆ ಹಲವಾರು ಗಣ್ಯರನ್ನ ಸಮ್ಮುಖ ನಡೆತದು ಕೋಡೆ ಅಶ್ಲೇಷ ಬಳಿ ನಡೆತದು ಇನಿ ಇತ್ತೆ ಸಭಾ ಕಾರ್ಯಕ್ರಮದ ಅಕೇರಿದ ಒಂಜಿ ಪೊರ್ತುಡುಲ ಬೈದಿನಂಚಿನ ಮಾತಾ ಬಿನ್ನಿರನ್ನ ಏರ್ನಲ ಪುದರ್ ಪರಂದೆ ವೇದಿಕೆಡುಪುನ ಮಾತಾ ಗಣ್ಯರಿಗೆ ಅಂಚನೆ ಅಧ್ಯಕ್ಷರಿಗೆ ಈ ಸಂದರ್ಭಡು ಸೋಲಿತ್ತು ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೋಲ್ಮೇನು ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಎಂಗಲ್ನ ಈ ಒಂಜಿ ಲೇಸಗೆ ಸಹಕಾರ ಕೊಡ್ತಿನಕಲು ಎಂಕಲ್ನ ಮಾತೃ ಸಂಸ್ಥೆ ಹಳೆ ವಿದ್ಯಾರ್ಥಿ ಸಂಘ ಹೆಜ್ಜಮಾಡಿ ಕೋಡಿ ನೆತ್ತ ಅಧ್ಯಕ್ಷರು ಅಂಚನೆ ಮಾತಾ ಪದಕರ್ನಕಲಿಗಳ ಈ ಸಂದರ್ಭಡು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಇನಿತ ಒಂಜಿ ಲೇಸದ ಪತ್ರಿಕಾ ಮಾಧ್ಯಮದ ಕಲಿಕಲ ಅಂಚನೆ ಎಂಕಲ ಅನ್ನ ಸಂತರ್ಪಣದ ಕಾರ್ಯಕ್ರಮ ಟೆಕಲಿಗೆ ಸಹಕಾರ ಮಲ್ತಿನಂಚೆ ಸ್ಥಳೀಯ ಸ್ವಸಹಾಯ ಸಂಘದ ಸದಸ್ಯರನ್ನ ಕಲಿಕೆ ಅಂಚನೆ ಕರಾವಳಿ ಯುವಕ ಯುವತಿ ವೃಂದದ ಸರ್ವ ಸದಸ್ಯರನ್ನ ಕಲಿಕೆ ಅಂಚನೆ ಇನಿತ ಇವೊಂಜಿ ಮಾಮಲ್ಲ ಲೇಸಗೆ ಎಂಕಲ್ನೊಟ್ಟುಗು ಧನ ಸಹಾಯದ ರೂಪಡು ವಸ್ತು ರೂಪಡು ಸೇವಾ ರೂಪಡು ಅಂಚನೆ ವಿವಿಧ ರೀತಿಯ ಸಹಕಾರ ಮಲ್ಚಿನಂಚಿನ ನಮ್ಮ ಸಹೃದಯ ಬಂಧುಲೆಗೆ ಅಂಚನೆ ನಮ್ಮ ನೆರೆಕರದ ಇಲ್ಲದ ಕಲೆಗೆ ವಿವಿಧ ರೀತಿಯ ಎಂಕಲಿಗೆ ಸಹಕಾರ ಕೊಡ್ತಿನ ಮಾತಿರಗಲ ಈ ಸಂದರ್ಭದಲ್ಲಿ ಎಂಕಲು ನೆನೆವರಿಕೆ ಮಲ್ತೊಂದಿಲ್ಲ ಅಂಚನೆ ಅನ್ನ ಸಂತರ್ಪಣೆ ಶುದ್ಧ ಶಾಖ ಪಾಕನು ತಯಾರು ಮಲ್ತಿನ ಕೃಷ್ಣ ಭಟ್ ಹೆಜಮಾಡಿ ಮಕ್ಕಳಿಗೆ ಅಂಚನೆ ಹಲವಾರು ಸಂಘ ಸಂಸ್ಥೆಯ ಸ್ವಯಂ ಸೇವಕರಿಗೆ ಮಾತಿರಲ್ಲ ಸುರುಕ ಆಕೆರಿಗಾದು ನಮಕ್ ಈ ಒಂಜಿ ಲೇಸ್ಡ್ ಪಾಲ್ಪಡೆಯವರೇ ಅನು ಮಲ್ತು ಕೊಡ್ತೀರಿ ಅಂಚೆ ನಂಕೊಂಜಿ ಸಾಧಿನ ತೋಜಂಚಿನ ನಮ್ಮ ಮಾತಾ ಹಿರಿಯರನ ಕಲೆಗೆ ಗುರು ವೃಂದದ ಕಲೆಗೆ ಈ ಸಂದರ್ಭಡು ಸೊಲ್ಮೇನ ಸಂದಾಯಿತ ಮಲ್ತಂದು ನಮ್ಮ ವ್ಯಾಯಾಮ ಶಾಲೆದ ಅಧ್ಯಕ್ಷರ ಅಂಚನೆ ಪದಕೀರನ ಕಲೆಗೆ ಆ ಶಾಲೆದ ಮಾತಾ
ರಡ್ಡು ಮಾಸ್ಟರ್ ನಕಲೆಗ್ಲ ಅಂಚನೆ ಪೂರ ರೀತಿ ಸಹಕಾರ ಮಲ್ತಿನ ಮಾತಿರೆಗ್ಲ ಇರೆಗ್ಲ ದೈದಿದು ತಪ್ಪು ಆದಿತ್ತಂದ ಆತರ ಬುಡ್ದು ಬೋದಿದ್ದು ಏನಲ್ಲ ಪೂದಾರು ಬುಡ್ದು ಬೋದಿಂದ ಕ್ಷಮಿಸಲೆ ಬಂದು ಪನೊಂದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊನೆಂಚಿನ ಮಾತಿರೆಗ್ಲ ಈ ಸಂದರ್ಭ ಎಂಕಲು ಸೋಲೈತು ಸೋಲ್ಮೇನು ಸಂದಾಯ್ತು ಮಲ್ತೊಂದು ಮುಖ್ಯವಾದ ಈ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಲ್ತಿನಾರು ಶ್ರೀತಾ ನವೀನ್ ಕುಮಾರ್ ಎಡೆಮಾರ್ ಊರರ್ಮೆ ಪೂಗಾರ್ತ ಪಡೆದ ಹಲವಾರು ಕಾರ್ಯಕ್ರಮ ಅಂಚನೆ ಹಲವಾರು ನಮ್ಮ ಬಲೆ ತೆಲಿಪಾಲೆ ಪನ್ಪಿನಂಚಿನ ಹಲವಾರು ರೀತಿಯ ಕಾರ್ಯಕ್ರಮ ಬಹಳ ಯಶಸ್ವಿಯಾದ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತಿನ ಶ್ರೀತಾ ನವೀನಣ್ಣೆ ಎಡ್ಮೆಮಾರ್ ಮೇರೆ ನಮ್ಮೊಟ್ಟುಗುಲ್ಲೇರು ಅರೇಗ್ಲ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಈ ಸಂದರ್ಭ ಸಂದಾಯ್ತ ಮಲ್ತೊಂದುಲ್ಲೆ ಸೊಲ್ಮೆಲು ವೇದಿಕೆಯನ್ನು ಬುಡುಕೊರೊಂದುಲ್ಲ ಮೂಜಿ ಮೂರ್ತಿಲನ್ನ ಗಿಲಿ ವಾಕ್ಯಗೂ ಓಕೊನೊಂದು ಗಟ್ಟ ಬರಿ ಜೊತ್ತೊಂದು ತೀರ್ಥ ಭೂಮಂಡಲದ ಲೋಕದ ಕಣ್ಣು ತುಳುವ ಮಣ್ಣದ ಪಾಪದ ಕುಲ ಕುಟುಂಬದ ರಕ್ಷಣೆಗೆ ವೈದ್ಯನಂಚಿನ ಒಂಜಿ ದೈವ ಬಬ್ಬರಿಯನ ಮಾಯದ ಮಧ್ಯಪುಗೆ ಅಂದ್ರೆ ನಕ್ಷತ್ರ ವೇದಿಕೆಯನ್ನು ಬುಡುಕೊರೊಂದುಲ್ಲ ಸೊಲ್ಮೆಲು